Check, check. I think now I just finally have to say that it's not E Sala Cup Namde, it's E Sala Cup Namdu. I just want to let everyone know, ಇದು ಆರ್‌ಸಿಬಿಯ ಹೊಸ ಅಧ್ಯಾಯ. I think now I just finally have to say that it's not E Sala Cup Namde, it's E Sala Cup Namdu. I just want to let everyone know, ಇದು ಆರ್‌ಸಿಬಿಯ ಹೊಸ ಅಧ್ಯಾಯ.
just want to let everyone know, ಇದು RCBಯ ಹೊಸ ಅಧ್ಯಾಯ. It's not Isala Cup Namde, it's Isala Cup Namdu. I just want to let everyone know, ಇದು RCBಯ ಹೊಸ ಅಧ್ಯಾಯ. Yes guys, so welcome back to the live guys. So current ಒಂದಾನೆ ಬರಂದಿಜ್ಜಿ ಡಿಸ್ಪ್ಲೇ ಕ್ಯಾಪ್ಚರ್ ಎಸ್ ಓಕೆ ಹೊರಡದಿತ್ತು ನನಗೆ ಗಾಯ್ಸ್ ಡಿಸ್ಪ್ಲೇದ ನಾನು ಬರಂದಿಜ್ಜಿ ಒಂದು ನಿಮಿಷ ಗಾಯ್ಸ್. ಸೊ ಬರಡದಿತ್ತು ನ ತಮ್ಮರೆ ಎಸ್ ಗಾಯ್ಸ್ ಬ್ಯಾಕ್ ಟು ದಿ ಲೈವ್. ಸಟ್ಟಂಪೆನ ಮಸ್ತ್ ಬರ್ತು ಇನ್ನೊಂದು
ಕಿರಿ ಗೈಸ್, ವೆರಿ ಕಿರಿ. So guys, after a long time, yes guys, after a long time live ಬರೋದಿಲ್ಲ. ಯಾರು ಮತ್ತೆ ಲೈವ್ ಬರ್ತಾರೆ, ವೆಲ್ಕಮ್ ಟು ದಿ ಸ್ಟ್ರೀಮ್. ಒಂದು ನಿಮಿಷ, ನನ್ನ ಲೈವ್ ಸ್ಟಾರ್ಟ್ ಅಂತ. Samrai, welcome to the stream. Gagan Shetty, welcome to the stream. Logger Hub Puttur, welcome to the stream. Enjoy bro. So live mate air bantu batte rapa like mantoni. Samrai, welcome to the stream. Gagan Shetty. Hey, current is. Guys, current is. Button. Yes, current button, current is bannaga. So abba live match start ಮಾಡ್ತದಲ್ಲ. ಸೊ ಯಾರು ಮತ್ತೆ ಲೈವ್ ಗೊತ್ತಾರ ಬೇಗ ಕಮೆಂಟ್ ಆಗ್ಲೇ ಗೈಸ್. ಇನ್ನಿತ ಮ್ಯಾಚ್ ಡೆಲ್ಲಿಗಿಲ್ಲ ನಮ್ಮ ಇಂಥ ಮ್ಯಾಚ್ ಡೆಲ್ಲಿಗಿಲ್ಲ RCBಗಿಲ್ಲ ಒಂದುಂಡು. ಸೊ ಫಸ್ಟ್ ಸಬ್ಬನ್ಲೆತ್ತ ನೋಡಿ ಅಪ್ಪಲ್ಲ ಡೈಡತ್ ಪಟಿಕಲ್ ಬೊಕ ಬೌಲರ್ ಒಂಜೇತು ಅಂಕ. ಓಕೆ ಎಸ್ ಗಾಯ್ಸ್, ಸೊ ಲಾಗರ್ ಹಬ್ ಪುತ್ತೂರು, ವೆಲ್ಕಮ್ ಟು ದಿ ಸ್ಟ್ರೀಮ್. ಏರೆಂದು ಗೊತ್ತಾಯ್ತು ಒಂಜಿ ಪುದರ್ ಪನ್ಪರ ಬಾಯ್. ಲಾಗಿಂಗ್ ಹಬ್ ಒಂಜಿ ಪುದರ್ ಪಂಡರ್ ನೆಡ್ ಎತ್ತುಂಡು. ಸೊ ಹೆಡ್ ಆರ್ ಟೈಲ್, ಸೊ ನಮ್ಮ ಏಪಲ ಹೆಡ್ ಚೂಸ್ ಅನ್ಪಗ. ಗೈಸ್ ಹೆಡ್ ಚೂಸ್ ಅಂದ್ರೆ ಟೈಲ್ ಬತ್ತುಂಡು ತುಕ. ಓಕೆ ನಮಕಿನಿ ಚೇಸಿಂಗ್. ಸೊ ಗೊತ್ತಾಂಡು. ಸೊ ನಮಕಿಪ್ಪನೈತೆ ಚೇಸ್ ಕೊರಿಯರ್ ಏತ್ ರನ್ ಆಗುವ ಆಯ್ತಾ ಇದು ಡಿಪೆಂಡ್. ಒಂಜಿ 210 ಹಾಕ್ಯಂಡ ಡೆಲ್ಲಿ ನುಂತವಲಿ. ಓಕೆ ಗಾಯ್ಸ್, ಸೇರ್ ಮಾತ ಲೈವ್ ಗೊತ್ತಾರೆ ಪ್ಲೀಸ್ ಕಮೆಂಟ್ ಅಂತಲೇ. ಫಿಲಿಪ್ ಶಾಟ್ 48 ರನ್ ಇಡಮುಟ್ಟ ಈ ಸೀಸನ್ಡು. ವಿರಾಟ್ ಕೊಹ್ಲಿ ಎಡ್ಡಲ್ಲೇ ಫಾರ್ಮ್ ಹಿಡಿತೆ ಲಾಸ್ಟ್ ಟೈಮ್ 50 ಓವರ್ 45 ಮೇಲೆ 50 ಓವರ್ 5 ಮ್ಯಾಚ್. ಫಸ್ಟಿಗೆ ಬಾಲ್ಡ್ ಪೋತೇಣ, ಫಸ್ಟ್ ಬಾಲೇ 4 ಹಾಕೀನಿ. ಸೊ ಗೈಸ್ ಲೈವ್ಗೆ ಬೇರೆ ಮಾತಾಡ್ತಾರೆ ಬೇಗ ಒಂಜಿ ಕಮೆಂಟ್ ಅಂಪ್ಲೆ ಬತ್ತನಾಗ ಮಾತಾಡಲ್ಲ ಒಂಜಿ ಕಮೆಂಟ್ ಅಂಪ್ಲೆ.
ಅಕ್ಕ ಒಂಜಿ ಲೈಕ್ ಮಂತೋನಿ ಗೈಸ್ ಬತ್ತನಾಗಳು ಮಾತ್ರ ಲೈಕ್ ಮಂತೋನಿ ಸಬ್ಸ್ಕ್ರೈಬ್ಲ ಮಂತೋನಿ ಲೈಕ್ಲ ಮಂತೋನಿ. ಫಸ್ಟ್ ಬಾಲ್ 4 ಹಾಕಿ ನಮ್ಮ ಪಿಲ್ಪ್ ಸಾಲ್ಟ್ ಇಂಚನ ಲಾಸ್ಟ್ ಮುಟ್ಟ ಗೊಬ್ಬುಂಡ. ಗೊತ್ತಾಂಡು ಬಾಯ್. ಸೇಮ್ ಪೊಸಿಷನ್ ಸೇಮ್ ಡೈರೆಕ್ಷನ್ ಬುಕ್ಕೊಂಜಿ 4 ಹಾಕಿ ನಮ್ಮ ಗಾಯ್ಸ್ ಲೈವ್ ಏರ್ ಮಾತಾಡ್ತಾರ ಪ್ರಪಂಚ ಕಮೆಂಟ್ ಅಂತೀನಿ. ಎಕ್ಕಡ್ತಲ್ಲ ಸೇಮ್ ಪೊಸಿಷನ್ ಇತ್ತದಲ್ಲ ಸೇಮ್ ಪೊಸಿಷನ್ ಇತ್ತೊಂಜೋಲಾಡೆ ಫೀಲ್ಡರ್ ಪಾಡ್ವೇರು ಪಾಡೇರು ಇಜ್ಜಿ ಪಾಡ್ತಿಜ್ಜಿ. ಸೇಮ್ ನಾಟ್ ಔಟ್ ಕ್ಲೀನ್ ಪಾಸ್ ಮಾರಣ್ಣ ಇಲ್ನಾಕ ಏನು ಬೇರದ. ವಿರಾಟ್ ಕೊಹ್ಲಿನ ಫಸ್ಟ್ ಬಾಲ್ ಫಸ್ಟ್ 6. ಸಮರಾಯ್ ವೆಲ್ಕಮ್ ಟು ದಿ ಸ್ಟ್ರೀಮ್ ಬ್ರೋ. ಇನ್ನು ಲೈವ್ ಸ್ಟ್ರೀಮ್ ಅಂತಂತಲ್ಲ ಎಲ್ಲ ಗೊಬ್ಬಗನ ಎಲ್ಲ ಹತ್ತು ಸೋಮವಾರ ನಮ್ಮ 2 ಜನ ಸ್ಟ್ರೀಮ್ ಅನ್ಪಗ ಇನ್ನು ಗೊಬ್ಬರ ಸೋಮವಾರ ಬಲ್ಪಿಗೆ ಅನ್ಪಗ ಚೂರು ಬೇಗನೆ ಅನ್ಪಗ. ಓಕೆ ಬೈ ಅನಾಗ ಬ್ರೋ ಬೇಜಾರ ಅನ್ಪೋಚಿ. ಗೈಸ್ ಏರ್ ಮತ್ತು ಲೈವ್ ಗತ್ತಾರ ಬೇಗ ಒಂಜಿ ಕಮೆಂಟ್ ಅಂತೋನಿ ఒక సబ్స్క్రైబ్ అని నాకు సబ్స్క్రైబ్ అనిప్లే అయినా షేర్ అనిప్లే గైస్. సో సపోర్ట్ అనిప్లే నమకు ನಮ್ಮ ಎಲ್ಲಿ ಲೈವ್ ಸ್ಟ್ರೀಮ್ ಸ್ಟಾರ್ಟ್ ಅಂತದ ನೀಕ್ಲ ಸಪೋರ್ಟ್ ಇತ್ತಂದ ಮಲ್ಲೆಡು ಪೋಲಿ ವಿರಾಟ್ ಕೊಹ್ಲಿ ಔಟ್ ಆಪೇನ ಅಂತ. ಓಕೆ ಡನ್ ಸೋಮವಾರ ಡನ್. ഞാൻ ಇಂಚ ಒಬ್ಬ ನೀರಿನ ಎದುರುಲ್ಲ ಸೋಪೇನ ಅಂದು as guys successful not out. what out ಗೊತ್ತಲೇ ಕ್ಲೀನ್ ನಮ್ಮ ಅಂಚ ರಿಯೋ ಮಾತ ಪಾತಿರ್ದೆಪ್ಪುನೆ ಫಸ್ಟ್ ಓವರ್ 10 ಓವರ್ ರನ್ ಹಾಕದ. ಏಕಾನ್ 4 ಮ್ಯಾಚ್ 1 ವಿಕೆಟ್ ಇದೆ. 1 30 ಅಂಚನ ತಾರಮಾರ ಕೊಡ್ತೇನೆ ಅಂತ. ಪಕ್ಕ ದೆಪ್ಪೋಡು ಬ್ರೋ ದಾಯದೆತ್ತನ ನಾಟ್ ಔಟ್ ತೆಗಿಜ ವಿರಾಟ್ ಕೊಹ್ಲಿ ನಾಲ್ ಅಜ್ಜೀವಂತ ಒಲ್ಲಿ ಯಾಸ್ ಈ ಸಲ IPL ಹಾಕಿಜಾರ ಅಂದರೆ ನಮ್ಮ ಹಾಕುಗ RCB ದಾಖಲೆ ಹಾಕು ನೀನು ಗೈಸ್ ಏರ್ ಮತ್ತು ಲೈವ್ ಅದ್ರ ಬೇಗ ಕಮೆಂಟ್ ಅಂಪ್ಲೆ. ಸೊ ಕಮೆಂಟ್ ಅದ್ದು ಒಂಜಿ ಲೈಕ್ ಮಂತೋನಿ ಸಬ್ಸ್ಕ್ರೈಬ್ ಅನ್ಪನಾಕ್ಲು ಸಬ್ಸ್ಕ್ರೈಬ್ ಅನ್ಪ್ಲೆ.
Gagan Shelty, welcome to the stream. ಲೈಕ್ಗೆ ಹೆಂಚಿನ ಮಾರ ಇರು ಎತ್ತು ಕಾಸು ಮನ್ಪರು ಮಾರ ಏನೆಲ್ಲ ಕುಡ್ಲಾಗೋದು ಕಾಸು ಅಂತವರಿಗೆ. ಗಗನ್ ಅಣ್ಣನಿಗೆ ಜೈ. Guys, Gagan Shetty as the chart. Bukonj 6. Enchini. The ladies trainer. Anchanda? Dada vatirundullar. Dada vatirundullar. Guys, back to the Kirtan Surya. Welcome to the stream. ಎಂಚಿನ ಫಿಕ್ಸಿಂಗ್ ಮಾರ ನಿಖಲ್ ಗಡಿ ಗಡಿ ಬರ್ತದೆ ಫಿಕ್ಸಿಂಗ್ ಸುಳ್ಳು ಅನ್ಬಾರ್ದು ನಿಖಲ್ ತೂತಾರ. ಸಮುರಾಯಿ ನಮ್ಮ ಕಾಲೇಜ್ ದಾಯಿ ಫಸ್ಟ್ ಇಯರ್ ದಾಯಿ ಆಯುಷ್. దాదాపు నీకు ఎంక్ ఎనందాయి లెప్పిన మరి గగనేరే ఏ పదున్నలు ఎనన్ లెప్పరత పాపదాయి ఉల్లేందు పండుது ಗಾಯ್ಸ್ 2/45 ರೆಕಾರ್ಡ್ ರನ್ ರೇಟ್ 22 ಪರ್ ಓವರ್ ಉದೀತ ಇತ್ತೆ. ಎಲ್ಲ ಫುಲ್ ಇಂಚನೆ ಹಾಕುನೆ ಗಗನನ ಬಾಲ್ ಪೊಡಿ ಪೊಡಿ. ಗಾಯ್ಸ್ ಹೆಲಿಕಾಪ್ಟರ್ ಶಾಟ್ ಬೈ ವಿರಾಟ್ ಕೊಹ್ಲಿ. 2ನೇ 6 ಈ ಮ್ಯಾಚದ 3ನೇ 6 ಫುಲ್ ಹಾಕು. ನೀನು ಪ್ರಾಕ್ಟೀಸ್ ಅಂದದಿ ಗಗನೇರ ಕೇನಿ ಆಯುಷ್ನ ಬಾಲ್ ಪೊಡಿ ಪೊಡಿ ಅಂತ ಕೇನಿ ಫುಲ್ಲು ನೆಟ್ಟಿಡು ಪ್ರಾಕ್ಟೀಸಿನಿ ಆಡು ಬಾಲ್ನೇ ಪೊಡಿ ಪೊಡಿ ಅಂತ ಇರ್ತೆ. ಫುಲ್ 15 ಮಾಡತ್ತು 5ನೇ ಬಾಲ್ಡು. ಓ ಫುಲ್ ಹೆಲಿಕಾಪ್ಟರ್ ವಿಮಾನ ರಾಕೆಟ್ ಶಾಟ್ ಹಾಕಿರ ಕಲ್ತೆ. ಬುಕ್ಕ ತಿಕ್ಕಣ ಶಾಟ್ ನಾಕು ಎಲ್ಲ ಹೊಸ ಶಾಟ್ ಉಂಟು ತುಲಿ. ಗಾಯ್ಸ್ ಸೇರ್ ಮತ್ತೆ ಲೈವ್ ಕಾತರ ಬೇಗ ಕೊಂಚ ಕಮೆಂಟ್ ಅಂದನಿ. ಕಂಡೋಡು ಎಂಕಲ್ಲ ಗ್ರೌಂಡ್ ಎರಡ ಪೊಡಿ ಪೊಡಿ ಅವರಿ. దాది ఎంచిన గగనరి రించన
ಸೆಕ್ರೆಟರಿ ಅದೆಲ್ಲ ಪ್ರಾಕ್ಟೀಸು ಒಂದು ಪಿಚ್ಚು ಎಲ್ಲದೊಂದು ಪಿಚ್ಚಿ ಗಗನೇರ ಅಂಚ ನಿತ್ತನೆ ಪ್ರಾಕ್ಟೀಸ್. Farewell by 4. An expensive over that'll cost the bowling a lot in makeup. ಗಾಯಿ ಸೇರ್ ಮತ್ತು ಲೈವ್ ಬೇಗ ಕೊಂಚ ಕಮೆಂಟ್ ಅಂತಾನೆ ಅಂಚೆ ಲೈಕ್ ಮಂತಾನೆ. The medium pacer has been called into the attack now. ದಾದ ಫಿಕ್ಸಿಂಗ್ ಮಾರೆ ಫಿಕ್ಸಿಂಗ್ ದಾಲೆಜ್ಜಿ ಪ್ರತಿಯೊಂದು ಬಾಲ್ ತಿಕ್ಕು ಬಿದೆ ಹಾಕೊಂಡೆ ಲಿಫ್ಟೇ ಮನ್ಪಣೆ ಪ್ರತಿಯೊಂದು ಬಾಲ್ It's in the air. ಒಂದು ಕ್ಯಾಚಾ Finds a pair of hands. It's over. Sailed right into waiting hands. It's a sad walk back for the batsman. That's the first wicket down in this innings. ಹೆಂಗೆ ಮದಿಮೆ ಒಲಿಯ ಮೂಲ ಎನ್ನ ಓದಿದ ಜೀರು ಮದಿಮೆಗೆ ಹೋಗ್ತಾರದ. ಮುನ್ನೂತ್ತೈವ ಸ್ಟ್ರೈಕ್ ರೇಟ್ ಬಂದಿತ್ತೆ ಮಾರೆ ರಜತ್ ಪಟಿದಾರನ ಲೆಪ್ಪಗ. He just has to stick to the basics and play his natural game here. The ball is not stopping for anyone. What a cracking start. ಫಿಲ್ಟರ್ಸ್ ಬೋಡಿ Boundary off his ಗಗನೇರ ಗೋಡನ್ನ ಮುಲ್ಲಿರು ಮಸ್ತಾನ ಒಲ್ಲಿರು ಏರನ್ನ ಕಡಪುರೋಡ ಏರ್ಬೋಡು ಬಲ್ಲೆ ಪರಪ್ಪ ಪಡಾವಡ ಕಡಪುರ್ನೇರಿ. ದಾದೆ ಗಗನೇರ lofty drive straight ಸತ್ಯ ನೋಡಿ with a hop, skip and a jump of the rope. ದಾದ ಆತನು ಮಾರೆ ಬೇತೆ ಎಂಚಿನ ಆತನು ಕರೆಕ್ಟ್ ಬನ್ನಿ. But three's a hat trick. Can he do it? ನಾಡ್ಲೆ ಒಂಜಿ ಬಾಬಾದ ಪುಣ್ಣು ನಾಡ್ಲಿ ಎನ್ನೆರು ತುಂಬ ಗಗನೇರಿಗೆ ಮದಿಮೆ ಉಂಡು ಆ ರೀತಿಯೇ ನಾಡ್ದು ಇತ್ತೀರು. ಓ And he doesn't seem to be stoppable here. ಅಲ್ಲಾಗ ಅಂದು ಗೆಲ್ದ ಕೈಯುಳ್ಳೇರು ಗಗನ್ ಹಾಕ್ಲ ಟೀಮ್ ಉಟು ಪ್ರಶಂಸ್ ಸರ್. He is on a poor spell here. He has to pick up his game from now on and try and look for some wickets. ಏರಿಗೆ ಲವ್ ಬಾ ಏರಿಗೆ ಲವ್ ಗಗನ್ ಏರೆಗಿಪ್ನೆ ಹೆಂಗಿಜ್ಜಿ. That's a clear no ball. Disappointment from the bowler. He's not sticking to the game plan here. As guys, no ball once again. ಗಗನರೆಲ್ಲ ಇರಂಚ ನೋ ಬಾಲ್ ಪಾಡೋಡು ಗಡಿ ನೋ ಬಾಲ್ ಪಾಡೋಡು ಗಾಯ್ಸ್ ಏರ್ ಮತ್ತು ಲೈವ್ ಎಲ್ಲರೂ ಬೇಗ ಕಮೆಂಟ್ ಅಂಪ್ಲಿ. ಸೊ ಲೈಕ್ ಏರ್ ಮಂತ ಬೇಗ ಲೈಕ್ ಮಂತನಿ ಕಮೆಂಟ್ ಅಂಪ್ಲೆ ಗೈಸ್ ಲೈಕ್ ಮಂತ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಅನ್ಪನ್ನಕ್ಲು. ಸೊ It's in the air. 1 second 6 Gets underneath the ball this time and knocks it for a 6 off the last ball.
ಇಜ್ಜಿ ಮಾರೆ ಎಂಕ್ ಲವ್ ಇಜ್ಜಿ ಹಾನ್ ಪಾಪದ ನನ್ನ ಮತ್ತೆ ಏರ್ ಲವ್ ಅನ್ ಪೇರು ನಾಲ್ಕು ಹೊರತು ಸೊನ್ಪದ ಜಾಕದ ಥರ ನಮ್ಮ ಆರ್ ಸಿ ಬಿ ತಗಲಾಕುಯಿರು The medium pacer has been called into the attack now. ಗಾಯ್ಸ್ ಮುರಾನ್ಜಿ ರೆಕಾರ್ಡ್ ಅಂದಿತ್ತ 45 ಮಗ ಆಲ್ ಔಟ್ ಬಂತದ ಸೊ ಇನ್ನಿಲ್ಲ ಟಾರ್ಗೆಟ್ ದೀಕ ಡೆಲ್ಲಿ ನಾನು 45 ಮಗ ಆಲ್ ಔಟ್ ಪನ್ಪುಗ ಫಸ್ಟಿಗೆ He's really working those triceps with that magnificent. And that's four. Using his feet superbly. Lovely shot. ಗಾಯ್ಸ್ ಬೇಗ ಬೇಗ ಲೈಕ್ ಮನ್ಪ್ಲೆ ಸೊ ಕಮೆಂಟ್ ಅಂಪ್ಲೆ ಆರ್ ಸಿ ಬಿಂದು 45 ಮಗ ಆಲ್ ಔಟ್ ಪಕ್ಕ ಮನ್ಪ ದಾದ ಫಿಕ್ಸಿಂಗ್ ಮಾರೆ ನಿಖಲ್ ಏ ಫಲತ್ತು ಫಿಕ್ಸಿಂಗ್ ಅನ್ಬರ ದಂಜೆ ದಾದ ಫಿಕ್ಸಿಂಗ್ ಅಂತೆ ಗಾಯ್ಸ್ ಆಸ್ಟ್ಯಾಗ್ ಬೇಗ ಬೇಗ ನಿಖಲ್ನ ಐ ಪಿ ಎಲ್ದ ಟೀಮನ್ನು ಕಮೆಂಟ್ ಅಂಪ್ಲಿ ತುಕ ಏರು ಒಯ್ಕ್ ಜಾಸ್ತಿ ಸಪೋರ್ಟ್ ಅಂಪಿರು ತುಕ ಮಾತ ಬರಂದ್ರು ಜೈ ಆರ್ ಸಿ ಬಿ ಜೈ ಸಿ ಎಸ್ ಕೆ ಬೇರೆ ಟೀಮ್ದಾಗ್ಲಿ ಏರ್ಲಿ ಇಜ್ಜರ ಮಾರೆ ಮುಂಬೈದಾಗ್ಲಿ ಕೋಲ್ಕತ್ತಾದಾಗ್ಲಿ ಬೇಗ ಕಮೆಂಟ್ ಅಂಪ್ಲೆ ಗಾಯ್ಸ್ ನಿಖಲ ಫೇವ್ರೆಟ್ ಟೀಮ್ನ ಕಮೆಂಟ್ ಅಂಪ್ಲೆ ತುಕ ಏರು ಒಯ್ಕ್ ಜಾಸ್ತಿ ಸಪೋರ್ಟ್ ಅಂಪಿರು He clears the feet and slugs it on the onside. Another four. The bowler has used all the weapons in his armory, but nothing is working. ಗಾಯ್ಸ್ ಲೈವ್ ಗೊತ್ತು ನಕಲು ಮಾತಾಡಲು ಒಂಜೊಂಜಿ ಲೈವ್ ಕಮೆಂಟ್ ಅಂಪ್ಲಿ ಸೊ ಬೇಗ ಬೇಗ ಗಾಯ್ಸ್ ಆಯ್ನಾತು ಶೇರ್ ಮನ್ಪ್ಲೆ ಗಾಯ್ಸ್ ನಮಗೆ ಸಪೋರ್ಟ್ ಅಂಪ್ಲೆ ಎಲ್ಲ ಸಪೋರ್ಟ್ ಅಂಪ್ರಾಗ್ಲಿ ಇಜ್ಜೇರು ನಿಖಲ್ ಆಯ್ನಾತು ಬೆಸ್ಟ್ ಟೀಮನ್ನು ಕಮೆಂಟ್ ಅಂಪ್ಲಿ Steps out and hammers it into the ಗಾಯ್ಸ್ ವಿರಾಟ್ ಕೊಹ್ಲಿನ 50 his half century. That's terrific. 48 ಆಲ್ ಔಟ್ ಬಂದಿದೆ ಮುರಾಣಿ ಒಯ್ನು ನಮ್ಮ ಜಿ ಟಿ 48 ಯಾನ್ ಆಲ್ ಔಟ್ ಬಂದಿದೆ ಗೊತ್ತುಂಡಿ ಆರ್ ಸಿ ಬಿ ಎದುರಿ ಏರ್ ಲಾಸ್ಟ್ ಲೈವ್ ಬೋತುಲಿ 48 ಆಲ್ ಔಟ್ ಬಂದಿದೆ ಜಿ ಟಿನು ಒಂದು ಪವರ್ ಗೊತ್ತಾಂಡೆ ಗಗನೇರ ಅಲ್ಲ ನಿಖಲೆ ಲಂಚನೆ ಆಲ್ ಔಟ್ ಅಂಪೇರುಂಟು He is not able to control the line and length of this spell. ಕೇರಳ ರಾಹುಲ್ ಇಜ್ಜಿ ಕೇರಳ ಆನ ಟೀಮ್ ಇಪ್ಪಿಜ್ಜಿ ಎನ್ನಂದೇಡೆ ಇಂಚ ಗೊತ್ತುಂಡ ಮಾತ್ರಲ್ಲ ಬೆತ್ತೆ ಟೀಮ್ ತಗ್ಲು ಗೊತ್ತಾಂಡಿ ಆರ್ ಸಿ ಬಿಡು ಮಾತ್ರ ಸಟ್ ಟೀಮ್ ಜನ ಇಪ್ಪಣೆ ಕೇರಳ ರಾಹುಲ್ ಇಜ್ಜಿ ಅಂಚ ಫಾರ್ತ ಟೀಮ್ ಗೊತ್ತಾಡ A clean sweep and it clears the field. Four up the over's last ball. ಗಾಯ್ಸ್ ಆಸ್ ದ ಟ್ಯಾಗ್ ಮಾತೆರ್ಲ ಪ್ರಪರಪ ನಿಕ್ಲ ಫೇವ್ರೆಟ್ ಟೀಮ್ನ ಕಮೆಂಟ್ ಅಂಪ್ಲಿ ಗಗನೆ ರೆಬಕ ಒಣಸಂಡ ಮಾತ ಗಾಯ್ಸ್ ಮಾತೆರ್ನಲ್ಲ ಒಣಸಂಡ ಚಾ ಅಂಡ ದಾದ ಸ್ಪೆಷಲ್ The medium pacer has been called into the attack now. ದಾದೆ ಗಗನೆ What a hit by the batsman. He's joined the space race with that one. 6 runs. ಎಂಚಿನಿ ಗಗನೆರ ಈ ರಂಚ ಪನ್ನೆರ ಬಲ್ಲಿ ಎನ್ನ ಸಬ್ಸ್ಕ್ರೈಬರ್ ನಕಲು ಆಕಲು ಓಲ ಒಲ್ಲೇರು ಈ ರಂಚ ಪನೋಲಿಯಾ Fielders making their move in the ground. Couldn't have added
to it. There's some serious mutual respect and understanding between these two. నీకు ఈత్ హెడ్ టు హెడ్ తోపಲೆ దాదా ಬಾಯ್ ಇರು ದಾದಾ ಪಣಂದಲಾರ್ದು ಗೊತ್ತಾವಂತಿಜ್ಜಿ ಸೊ ಚೂರು ಕ್ಲಿಯರ್ ಬಂತವನಿ A real crowd pleaser that one. A rocket of a shot. He's taken 1 second 6 ಸೊ ಗಾಯ್ಸ್ ಬ್ಯಾಕ್ ಟು ಬ್ಯಾಕ್ 6 ಬಂದುಂಡು ಆ ಕಡೆ what a shot. A stupendous blow. ಗಾಯ್ಸ್ 1 second 6 The stands. 1 second 6 ಹೆಡ್ ಟು ಹೆಡ್ ಗೊತ್ತಿಜ್ಜ ಬೊಕ್ಕ ಸಾಗ ಈಗ ಬುಣೆ ಹೆಡ್ ಟು ಹೆಡ್ ಎಂಚಿ ತಾರೆ ಹಿಡ್ದು ತಾರೆ ದಾದ ಇಂಕು ಚೂರು ಎಕ್ಸ್ಪ್ಲೇನ್ ಮನ್ಪರೆ ಮಾರೆ ಯಾನ ಆತ ಪಾಪದಾಯಿ ನಿಖಲ್ ದಾದ ಪನ್ಪರ ಪ್ಲೀಸ್ ಗಗನರೆ ಅವ ದಾದಂದೊಂಜಿ ಚೂರು ಎಕ್ಸ್ಪ್ಲೇನ್ ಮನ್ಪ್ಲಿಂಕ್ Superb innings. 1 second 50 11 ಬಾಲ್ 52 ಫುಲ್ ಎಲ್ಲ ಇಂಚನಿ ಇಂಚ ಒಂಜೊಂಜು ಯಾನು ಒಂಜಿ ಕೈಟ್ ಹಾಕುತ್ತನೆ ಭವಿಷ್ ವೆಲ್ಕಮ್ ಟು ದಿ ಸ್ಟ್ರೀಮ್ A treat for the eyes as the batsman scoops it for the good old 4 more runs to end the over. That over was an all-you-can-eat buffet. Expensive and satisfying for the batting. ಈರು ಬಾಲಿಂಗ್ ಪಾಡೋಡಿ ಈರಿನ ಬಾಲ್ ಇಜ್ಜಿ ಯಾನು ಇಂಚ ಬತ್ತು ಒಂಜಿ ಕೈಟ್ ದೆದ್ದಕ್ಕುನೆ ಇಂಚ ಸೀದಾ ಇಂಚ ಬರ್ಪಾಡ್ದು ಈ ಪಾಡ್ನಿ ಇಂಚ ಬತ್ತು ಇಂಚ ದಿದ್ದಕ್ಕುನೆ ಪಿರ ನಿಕ್ಲೆ ಎಕ್ಸ್ಟ್ರಾ ಚೂರು ಬೌಲಿಂಗ್ ಬತ್ತಂದಲ್ಲ ಆ ಬಾಲ್ ಗಾಯ್ಸ್ 2 ಓವರ್ 5 ರನ್ ಕೊಡ್ತಿ 1 ಓವರ್ 20 ಆಜಿ 3 ಓವರ್ 70 ಆಜಿ ಆಯ್ನೆ ಹಾಫ್ ಸೆಂಚುರಿ ಮಂತೆ ಮಾರೆ He's lofted it skyward. Is that going to cost him? He knows every run stopped counts. Nicely sent back with a strong flexing action. He whomps it into the air, driven high and far down. There's no stopping that turf wrecker. 4 runs it is. ದಾದ ಫಿಕ್ಸಿಂಗ್ ಐಟ್ ದಾದ ಫಿಕ್ಸಿಂಗ್ ಉಂಡು ಅವ ಎಂಕಲ್ ತಿಕ್ಕರಂಚ ಹಾಕುನೆ ತಿರ್ಗದ ಹಾಕುನೆ ಫುಲ್ 360 ಡಿಗ್ರಿಲಿ ಹಾಕುನಿ Loose hands from the bowler. ಎಂಚಿನ ವೈಡ್ ಮರೆ ಗಾಯ್ಸ್ ಇರುವ ಬಾಲ್ 80 ಹಾಕದೇರು He has slogged that straight down the ground. He never ಓ ವಿರಾಟ್ ಕೊಹ್ಲಿ ಈಸ್ ಔಟ್ shuffles back to the pavilion. ಬ್ಯಾನ್ ದಾದೆಗೆ ಮಾರೆ ಎಂಕ್ಲು ಒಬ್ಬನೇ ಅದ ಮಾರೆ ಐಕ್ ದಾದೆಗೆ ಬ್ಯಾನ್ ಅಂಪುನೆ
మళ్ళీ ఆన్లైన్ టే గొప్పగానా అవలు ఎడ్ ఆఫుండు. Interesting decision by the batting captain. He sends in a lower order batsman to walk out on the crease early on in the innings. He clears the circle comfortably with that. No need to run for it. What a cracking start. A boundary off his first. ಓ ಅಂಚ ದಾಲ್ ಆಪಜಿ ಮಾರ ಆಯುಷ್ ದಾಲ್ ಆತಿಜ್ಜೆ ಆಯುಷನ್ ತಡಪಡ ಹಾಕ್ಲೆ ಬಗ್ಗದು ದಾಲ್ ಆಪಜಿ ಆಯುಷನ ಬೌಲಿಂಗ್ ನೀನು ಪೊಡಿ ಪೊಡಿ ಅಂತ ಆಡ್ತೆ. An absolute scamster of a ball. Completely fools the batsman. Oh, what a shot! The crowd has gone mad. Superb wrist work. That's been deposited into the stands again at the end of the over. ಏರಿ ಪಿಲಿ ಏರಿ ಸುದೀಪ್ ಶೆಟ್ಟಿ ಬಿಗ್ ಫ್ಯಾನ್ ಬಾಯ್ ಮತ್ತೇನಾ ಸುದೀಪ್ ಶೆಟ್ಟಿ ಮೇನಾ ಪಿಲಿ ಗಗನೇರೆ ಸುದೀಪ್ ಶೆಟ್ಟಿ ವೆಲ್ಕಮ್ ಟು ದಿ ಸ್ಟ್ರೀಮ್ ಎಂಚೊಲ್ಲರ್ ಬ್ರೋ ಇರು ಪಂಡೆಗೆ ನೀನು ಲೈವ್ ಬರ್ತದೆ ತುಲಿ. ಸುದೀಪ್ ಚಾಟ್ ಸುದೀಪ್ ಈಸ್ ಆನ್ ದ ಚಾಟ್ ಗಾಯ್ಸ್. ಸುದೀಪ್ ಎಲ್ಲ ಇಂಚನ ಹಾಕುನೆ 7 ಓವರ್ 115 ತಡಬಡ ಹಾಕುನೇನೆ. An off spinner. Will the bails be spinning off soon, we wonder? Time for some spin now. An off spinner comes into the attack. ಗಾಯ್ಸ್ IPL ಹೈಯೆಸ್ಟ್ ಟಾರ್ಗೆಟ್ ಇತ್ತು ಬನ್ನಿ ನಮ್ಮ ನಿನ್ನೆ ಪೊಲಿಪುಗ. And that's a six. A massive one. That's absolutely magnificent. సుదీప్కు మది మ్యాత్ ഉണ്ട്. సుదీప్కు మది మ్యాత్ రెడ్ జోకులు ಇಲ್ಲ ಮಾತ ಮಲ ಜೋಕುಲಿ ಎಲ್ಲ ಕಮೆಂಟ್ರಿ ಫುಲ್ आज में क्या हुआ. ಗಗನ್ ಬೈಕ್ ಲವ್ ಉಂಡೆ ಇಡೀ ಕಾಲೇಜಿಗೆ ಗೊತ್ತುಂಡೆ. ಸುದೀಪ್ಗೆ ಮದುವೆ ಆತದೆ ಏರೆಗ್ಲ ಗೊತ್ತಿಚ್ಚ. ಸುದೀಪ್ ಇಲ್ಲಿ ಐಜನ ಮದುವೆಗೆ ಎಂಚಿನ ಸುದೀಪ್. Huge appeal from the fielding unit, but the umpire says it's not out. Looks like they're going to go up to the third umpire. The fielding captain has decided to go for the review. Guys, yes. పొన్నుండు అండ్ ఏరేకి ఎంచిన బ్రో కీర్తన్ బ్రో ఈ ಜಾರ್ಖಂಡ್ ಜ್ವರ ಒಂದೇ ಬರ್ತನೇನ ಇರೇಗೆ ದಾದೇಗೆ ಮಾರೆ ಕೇಸದೀಪ ಪೊಣ್ಣು ಇಜ್ಜನ್ನೇಕ. He's lofted it skyward. Is that going to cost him? Well fielded in the end. He returns a very good throw back to the stumps. That's a rail gun of a shot. Belted it far, high and away. It's a huge shot. Timed brilliantly by the batsman. లవ్ ఫ్రమ్ ఎస్ బ్రో అర్జెంట్ ₹20 ఓడిత్తుండు లవర్కు రెడ్. A beautiful sweep to clean that ball up. A blinding shot that mangles the stands. 6. ಯಾನು ಓಲು ಕಲ್ಪುನೆ ಯಾಲ್ಲ ನಿಕ್ಲ ಕಾಲೇಜಿಡ ಕಲ್ಪುನೆ. దాదా మీస దాల ఇజ్జి మీస పోతుంది మాత దేయిదా
ಮೀಸ್ ಎಂದೇಡು ದಾದೊಂಡು ಮುರಾಣಿ ಅಂಡ ಐತನು ಪಿಲಿ ತಲೆ ಕೈತನು ಎಂದೇಡು ದಾಲ ಇಜ್ಜೆ ಕನ್ನಡ ಇತ್ಲೊಂಡಿ ಒಂಜಿ ಯಾರನ್ನ ಆ ರೀತಿ ಪೆನ್ ಡ್ರೈವ್ ಬಾರ್ದಿಪ್ಪನೆ ನಂಬರ್ ಮಾತ ಬರೀತು ಗಾಯ್ಸ್ ಈ ಸಲ ಮಸ್ತ್ ಸಿಕ್ಸ್ పోతును ಒಂಜಿ 2 3 4 5 6 7 8 9 10 15 16 ಸಿಕ್ಸ್ పోతును ಈ ಮ್ಯಾಚ್ ತೋಲಿ 5 6 7 8 5 6 10 13 సిక్సా ಒಂಜೋಲ ಲೈನ್ పోతున్నాను యాస్ లవ్ ఫ్రమ్ రూమ్ గేమింగ్ సెటప్ ಏತ್ ಸೆಟಪ್ ಇಯ ರೂಮ್ ಗೇಮಿಂಗ್ ಸೆಟಪ್ ಎಸ್ ಗಾಯ್ಸ್ ಬೇಗ ಬೇಗ ಬಲ್ಲಿ ನಮ್ಮ ಪಾತೆರ್ಗೆ ಇತ್ತೆ ಕಮೆಂಟ್ ಹಂಪ್ಲಿ ಇತ್ತೆ ನಮ್ಮ ಪಾತೆರ್ಪೆ ಮಸ್ತ್ ಪಾತೆರ್ಗ ಕುಲೊಂದು ಪಾತೆರ್ಗ ಲೈವ್ ಏರ್ ಮಾತಲ್ಲಾರು ಬೇಗ ಬೇಗ ಕಮೆಂಟ್ ಹಂಪ್ಲಿ ಹ್ಯಾಶ್ಟ್ಯಾಗ್ ದಿ ಕಮೆಂಟ್ ಗೈಸ್ 3 ನಿಮಿಷ ಚಾನ್ಸ್ ನಮಕ್ ಪಾತೆರ್ಗ ಬಲಿ ಕಮೆಂಟ್ ಹಂಪ್ಲೆ ಗೈಸ್ ಮಾತೆರ್ಲ ಕಮೆಂಟ್ ಹಂಪ್ಲಿ ಲೈವ್ ತೂಪುನತ್ತು ಆತ ಐತೊಟ್ಟಿಗೆ ಕಮೆಂಟ್ಲ ಬಂದ್ಪ್ಲೆ ಪಾತೆರ್ಗ ನಮ್ಮೊಟ್ಟಿಗೆ ಅತ್ತಾಣ ಈಗ ಡ್ರೈವಿಂಗ್ ದೂರ ಹೋಗ್ಬಿಣೆ ಈ ಕತ್ತಾಡೆಗೆ ಓಕೆ ಓಕೆ ಜಾಗ್ರತೆ ಮಾರ ಸುದೀಪ್ ಡ್ರೈವಿಂಗ್ ಅನ್ಪನಾಗ ಉಂಡು ಆತುಜಿ ಈರ್ನಾಂಡ ಒನಸಾಂಡ ಸುದೀಪುರ ಬಾದ ಸ್ಪೆಷಲ್ ಗಾಯ್ಸ್ ಬೇಗ ಬೇಗ ಲೈವ್ಗೆ ಒಳ್ಳೆ ಕಮೆಂಟ್ ಹಂಪ್ಲೆ ಗೈಸ್ ಬತ್ತನಾಗ್ಲು ಮಾತಿರಲ್ಲ ಕಮೆಂಟ್ ಹಂಪಲಿ ಸೊ ಗಾಯ್ಸ್ ನಾನು ಲೈಕ್ ಬತ್ತಜಿ ಮಾತೆ ನಾನು ಲೈಕ್ ಬತ್ತಜಿ ಸೊ ಅವರೇಜ್ ಚೂರಾಂಡ ಲೈಕ್ ಬಂದ್ಪ್ಲೆ ಬೇಗ ಈಗ ಜೈ ಸಿ ಎಸ್ ಕೆ ಬೇಲೆಗೆ ಬಲೆ ಪಾನಿಪುರಿ ತಿಂಕ ಒಂಜಿ ಪ್ಲೇಟ್ ಪಾನಿಪುರಿ ಬರಡು ಎನ್ನ ಮುಗಿನಾಗ IPL ತೋರ್ತು ಮುಗಿನ ತೋರ್ತು ಮುಗಿಪ್ಪು ಎನ್ನಲ್ಲ IPL ಒಂದು ಟೈಮ್ ಎಂಕಲೆಕ್ಕದ ಟೈಮ್ ಔಟ್ ಮಾತೊಂಡು ಚೂರು ರೆಸ್ಟ್ ಇಂಚ ಎಕ್ಸಸೈಸ್ ಅಂಪೇರು ಇಂಚ ನೀರು ಪರಿಯರೆ ಆರ್ಲಿಕ್ಸ್ ಪರಿಯರೆ ಅಂದಾಜಿತ್ತ ಟೈಮೇ ತಾಂಡು ಎನ್ಮ ಒರ್ಮ ಅಂಟಾಂಡದ ಒಂಜಿ 10 ಅಂಟಾನಾಗ ಮುಗಿಪ್ಪುಂಡು ಆಡೋಟ ಲೈವ್ ಟೆಪ್ಲೆ ಜಾಲ್ಡಿ ಪಾತಿರ್ಕ ಓಕೆ ಒಂತು ದಂಡಲ ಪಾತಿರ್ಕ ಬಲೆ ಮುಖ ಗಗನನ್ನ ಒಣಸಾಂಡ ದಾದಾ ಸ್ಪೆಷಲಿನಿ ಗಾಯ್ಸ್ ಬತ್ತನಾಕ್ಲು ಮತ್ತು ಒಂಜಿ ಲೈಕ್ ಬಂತನಿ ಲೈಕ್ ಬಂತದ್ದು ಕಾಮೆಂಟ್ ಹಂಪ್ಲೆ ಗಾಯ್ಸ್ ಅಂಚಾನೆ ಲಾಸ್ಟ್ 8 7 6 5 4 3 2 1 ಎಸ್ ಬ್ಯಾಕ್ ಟು ದಿ ಮ್ಯಾಚ್ ಹರ್ಷಲ್ ಪಟೇಲ್ 4 ಮ್ಯಾಚ್ 2 ವಿಕೆಟ್ ದಿತ್ತಿದೆ ಏ ಎಂಚಿನ ಕ್ಯಾಚ್ ಮಾರೆ ಗಾಯ್ಸ್ ದಾದ ಕಾಸು ಮಾರೆ ಗ್ಯಾಸ್ ಮುಗಿಪ್ಗ ಆರಾಮ್ಸೆ ತಾಳ್ಮೆ ಅವ ಎಂಚಿನ ಒಂದುಂಡತ ಮಾರೆ ಗಾಯ್ಸ್ ವಂಡರ್ಫುಲ್ ಕ್ಯಾಚ್ ಡೈವ್ ಕ್ಯಾಚ್ ಟ್ರೆಂಟ್ ಬೋಲ್ಟನ ಡ್ರೈವ್ ಕ್ಯಾಚ್ ಗಾಯ್ಸ್ ಡೈವ್ ಕ್ಯಾಚ್ ಹರ್ಷಲ್ ಪಟೇಲ್ ರಜತ್ ಪಟಿದಾಲ್ ಅಜಿಪತ್ ಮೋಜಿ ಎಡ್ಡ ಗೋಬಂದಿತೆ ಜಿತೇಶ್ ಶರ್ಮಾ ಗಾಯ್ಸ್ ಫಸ್ಟ್ ಮ್ಯಾಚ್ ನಮ್ಮ KK ಆಡ್ದಿದ್ರು ಇನ್ನು ಅಂತ ಕೊಡ್ತೀನಿ ಬೇವರಿಗೆ ಎಡ್ಡಗೊಬ್ಬುದಾನಿ 81 ಟೋಟಲ್ 5 ಮ್ಯಾಚ್ 3 ಇನ್ನಿಂಗ್ಸ್ ಗೊಬ್ಬುದೆ ಬತ್ತ ಲೆಕ್ಕನೆ 4 ಹಾಕಿ
ಎಲ್ಲ ಇಂಚನೆ ಲಾಗಿದ್ದು ಮಾತ ಪತ್ತೋಡು ಯಸ್ ಫುಲ್ಲು ಡೈವ್ ಇಂಚ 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 ಜೈ ಬಿ ಸಿ ಎಸ್ ಓಕೆ ಓಕೆ ಬಾಯ್ ಥ್ಯಾಂಕ್ ಯು ಗಗನ್ ಅಣ್ಣ ಲೈವ್ ಸ್ಟ್ರೀಮ್ ಹಿಡಿತೀನಿ ಸೊ ಜಾಗ್ರತೆ ಒಣಸಾನ್ ಪ್ಲೇ ಅವು ಕತ್ತಲೆ ಗರೆಗೆ ಪನ್ನೀರ್ ಹಾಪುಜಿ ದಾದ ಬೇಲೆ ಪುಂಡು 1 second 6 ಬಕ ಕೀರ್ತನಣ್ಣ ಪಲ್ಲೆ ಆಂಡೆ ಒನಸಂಡ ಕೀರ್ತನಣ್ಣ ದಾದ ಸ್ಪೆಷಲ್ ಮಕ್ಳಿಗೆ ಈ ಸಲ ತರ ಬೆಚ್ಚಾವ ಮಾರೆ ಇಂಚ ಹಾಕೊಂಡಿದ್ದಾನ ಲೆನ್ಸನ್ ವೆಲ್ಕಮ್ ಟು ದಿ ಸ್ಟ್ರೀಮ್ ಅಂದೇ ಲೆನ್ಸನ್ ಅನ್ನ ಗಗನ್ ಅನ್ನ ಇಲ್ಲೇ ಇರತ್ತ ಲೆನ್ಸನ್ ತುಲೆ ಎಲ್ಲ ಇಂಚನ ಹಾಕಬೆ ಪೂಜಾರಿ ಸುಮಂತ್ ವೆಲ್ಕಮ್ ಟು ದಿ ಸ್ಟ್ರೀಮ್ ಲವ್ ಫ್ರಮ್ ಉಗಂಡದ ಟೀಮ್ ಎಲ್ಲ ಉಂಡ ಲೆನ್ಸನ್ ಅವಕ ಒಣಸಾಂಡೆ ಎಂಚೊಲ್ಲಾರು ಇನಿ ಮ್ಯಾಚ್ ಸೂಪರ್ ಗೊಬ್ಬಿಯರಿಗೆ ಎಲ್ಲ ನನ್ನಲ್ಲ 2 ಮ್ಯಾಚ್ ಉಂಡು ಎಡ್ಡ ಗೊಬ್ಲಿ ಶ್ರೇಯಸ ಓಕೆ ಬೊಕ ಕೀರ್ತನ ಒಂದುಂಡಾಯ್ತು ದಾದಾ ಮಾರ ಏರೇರ್ನ ಬುದರ್ದೀವಿ ಅಂತ ಅರ್ಪಣ ಗಗನನ್ನ ಕೀರ್ತನ ಏರು ಗೊತ್ತಾನು ನಮ್ಮ ಶ್ರೇಯಸ್ ಫಸ್ಟ್ ಬಿ ಸಿ ಅದ ಅಂದೇ ಗಗ ಲೆನ್ಸನ ಪೊರ್ಲ ಪ್ರಾಕ್ಟೀಸ್ ಪೊಡಿ ಅಂತ ವಾಡಿ ತುಲೆ ಎಲ್ಲ ಲಂಜ ತಿರ್ಗಾದ ಮಾತು ಹಾಕುನೇನಿ ಲೆನ್ಸನ ಇಂಚ ಒಂದು ಶಾರ್ಟ್ ಎಂಚುಂಡು ಒಂದು ಈರ್ನ ಫೇವ್ರೆಟ್ ಶಾರ್ಟ್ ಈರು ಬತ್ತನೆ ಕೊಂಚ ಶಾರ್ಟ್ ಹಾಕುನೆ ನಾನು ಯಾನ್ ಬಾಲಿಂಗ್ ಇಜ್ಜೆ ಯಾನ್ ಬ್ಯಾಟಿಂಗ್ ಮಾತ್ರ ಗೊತ್ತಾಂಡೆ ಯಾನಿನಿ ಫುಲ್ ಪ್ರಾಕ್ಟೀಸ್ ಅಂದರೆ ಬ್ಯಾಟಿಂಗ್ ಯಾನಿನಿ ಪ್ರಾಕ್ಟೀಸ್ ಮಾತ್ರ ಬ್ಯಾಟಿಂಗ್ ಮಾತ್ರ ಬಂತಾನೆ ಗೊತ್ತಾಂಡೆ ದಾದೆ ಮಾರ ಶ್ರೇಯಸ್ ಈಪು ನಿಕ್ಕಲೆ ಇಂಕ್ಲೆಗೆಲ್ಲ ಸಂಬಂಧ ಇಜ್ಜು ಗೊತ್ತುಂಡ ಈ ತಿರ್ಗದ ಎಂಚಂಡಲಾಕ್ ಗಗನಣ್ಣ ಏರು ಗೊತ್ತಾಂಡ ಕೀರ್ತನಂದು ಇತ್ತದ ಏರು ಗೊತ್ತಾಂಡ ಫುಲ್ ಇತ್ತೆಲ್ಲ ಪ್ರಾಕ್ಟೀಸ್ ಇನ್ನು ನೈಟ್ ಒಂಜಿ 2 ಗಂಟೆ ಮುಟ್ಟ ಪ್ರಾಕ್ಟೀಸ್ ಇಂಚನೆ ಫುಲ್ ಶಾರ್ಟ್ ಹಾಕುನೆ ಅಂಚಿಲ ತಿರ್ಗದ ಬತ್ತದ ಹಾಕುನೆ ಎಲ್ಲ ಬುಕ್ಕ ಗಗನೇರೆ ನಾಲ್ಕನಾಗಿಜ್ಜೆ ರಪ ಬತ್ತಿಂಚ ನಲಿಪೊಡೋಯ್ ಎಲ್ಲ ಈರಂಚ ನಲಿಪೊಡ ಅಪ್ಪಣ ಈಗ ನಾಲ ಇಂಟ್ರೆಸ್ಟ್ ಆಪುಂಡು ಗಾಯ್ಸ್ ಲೈವ್ಗೆ ಬತ್ತನಕಲ್ ಮಾತಾಡಲ ಒಂಜಿ ಕಮೆಂಟ್ ಅಂಪ್ಲಿ ಸೊ ಲೈಕ್ ಮಂತೋನಿ ಮಾತಿರ್ಲ ಎಸ್ ಗಾಯ್ಸ್ ಯಾನ್ ಪಾಡ್ತೈತಿ ತುಲಿ ಎಕಡೆ ಪಾಡ್ಯ ಅವ್ರು 200 ರೂಪಾಯಿ ಪಾಡ್ಯ ತುಲಿಗೆ ವೈಜ
ಇರ್ನದು ಬಲ್ಪ್ ಇಜ್ಜನ್ ಮಾರ ಮಾವಲೆ ಬತ್ತು ಕಾಲಂತ ಬಂಡೆ ಎಂಚಿನ ಬೇಗ ಬೇಗ ಮನ್ಪು ಮಾರ ಬಂದಾಪುಂಡು ಬೊಕ ಇತ್ತನೇ ಇರ್ನದು ರಪ್ಪ ಪಾಡಿಯೆ ಯಾ ಪಾಡಿಯೆ ತುಲೆ ಬೈಜಾ ಎಂಕ್ ಎನ್ನ ಚಾತಜಿ ಭವಿಷ್ಯ ಇರೆನ ಚಾಂಡ ಎಂಚಿನ ಮಾರ ಇಮೇಜ್ ಎಂಚಿನ Great agility from the fielder there. 150 ನೂದತ ಪಾಡಿಯರಿಪಿನ 300 He has to stick to his basics and not give ಲೆನ್ಸ ನನ್ನ ಅಮೌಂಟ್ ಬತ್ತಂಡ ತೀರೆಗ್ ಇನ್ನು ಬೈಯಾಗ 100 ಪಾಡಿಯೆ ದಾದ ಶ್ರೇಯಸ್ ಮಾರ ಫಿಕ್ಸಿಂಗ್ ಶ್ರೇಯಸ್ ದಾಲ ಫಿಕ್ಸಿಂಗ್ ಇಜ್ಜವು ಜಿತೇಶ್ ಶರ್ಮಾ 51 ಮೂಜಿ ಮ್ಯಾಚ್ ಇಡು ಬತ್ತಲ್ಲೇಕರ ಕಾರ್ ಗಾಡೊಂದು four more runs to end the over. ದಾದ ಸ್ಪಾನ್ಸರ್ ಲೆನ್ಸನನ್ನ ಈರ್ನ ಟೀಮು ಸೂತ ಟೀಮ್ ಉಂಡತಿ ಸ್ಪೋರ್ಟ್ಸ್ ಗ್ಯಾರೇಜ್ ತರ್ನ ಫುಲ್ ಇರಗೆ ಬ್ಯಾಟ್ ಮತ್ತು ಸ್ಪಾನ್ಸರ್ಗೆ ಬ್ಯಾಟ್ ಸ್ಪಾನ್ಸರ್ ಗ್ಲೌಸ್ ಸ್ಪಾನ್ಸರ್ ಗಾಯ್ಸ್ 10 ಓವರ್ 226 ರನ್ ಹಾಕುತ್ತ 225 ರನ್ ಹಾಕಿದ ಸೊ ಈ ಸಲ ಒಂಜಿ 300 ಹಾಕಗನ Spin now. An off spinner comes into the attack. ಎಸ್ ಚೇಂಜ್ ದೆತ್ತೊಂಕನ ಚೇಂಜ್ ದೆತ್ತೊಂಡ ನಮಕ್ಕೆ ಎಡ್ಡೆನ ಒಂಜಿ ಬೌಲರ್ ಇಲ್ಲಿ ಬದೋನಿನ ದೆತ್ತೊಂಡ ರಜತೋಡೆ ಫಿಲಿಪ್ ಸಾಲ್ಟ್ ನಮ್ಮ ವಿಕೆಟ್ ಕೀಪರೇ ಚೇಂಜ್ ಅಂಪುಗನ ಗಾಯ್ಸ್ ಚೇಂಜ್ ಅಂಪುಗನ ಬರ್ಚ ಚೇಂಜ್ ಅಂತಾರೆ ನಮಗೆ ನೆಕ್ಸ್ಟ್ ಎಡ್ಡೆ ಓಕೆ ಚೇಂಜ್ ಅಂಪುಗ ಗೈಸ್ ಓವರ್ ತಿಕ್ಕುನು ಒಂಜಿ ಗಗನನ್ನ ಎಲ್ಲ ಎಂದಕ್ಕೆ ಬರೆಯರಿಜ್ಜೆ ಜಾಬ್ ಫೇರ್ ಉಂಡದ A fielder is getting ready to get a hold of it. Couldn't have added more grace to it. ದಾದ ಸೊಂಟನ ನಿಕ್ಲಿ ಇಂಚಿನ ಮಾರೆ ಓ ಇರವು ಬ್ಲೌಸ್ ಪಂಡೆನಾ ಹಿಂಗೆ ಗೊತ್ತಾಯ್ತು ಮಾರ ಎಂಚಿನ ಮಾರೆ ನರಕ ಶೀ ಎಡ್ಡಾಪಿಜ ಮತ ಗಾಯ್ಸ್ ಲೈವ್ ಬತ್ತನಕ್ಲು ಮಾತಾಡಲು ಒಂಜಿ ಕಮೆಂಟ್ ಅಂಪ್ಲಿ He's driven it hard and home, frolicking down the pitch. Great coordination between the pair. That's good running. The fielder sees eye to eye with the bowler and flings it true. ಬಲೆ ಬಲೆ ನಮ್ಮ ಮಾತು ಒಂಜೇ ಕಂಪನಿಗೆ ಹೋಗಿ ಒಂಜೇ ಕಂಪನಿ ಬೇಲೆ ಅನ್ಬೇಕ Pitch of the ball and slogs it down the onside. He's played right into the fielder's hands. ದಾದಾ ಗಾಯ್ಸ್ ಮತ್ತೆ ನಾನು ಒಣಸಾಂಡ ಏನೋ ಒಣಸಾಂಡ ರಪ್ಪ ಕಮೆಂಟ್ ಅಂಪ್ಲೆ ಸೊ ದಾದಾ ಸ್ಪೆಷಲ್ ಲೆನ್ಸನ ಒಣಸಾಂಡ ದಾದಾ ಸ್ಪೆಷಲ್ ಗಾಯ್ಸ್ ಏನೋ ಮತ್ತೆ ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂತನಿ ಸೊ ಲೈಕ್ ಮನ್ಪನ್ನಾಕ ಲೈಕ್ ಬಂತಾನೆ ಬೇಗ ಈಗ ಶೇರ್ ಮನ್ಪ್ಲೆ ಗಾಯ್ಸ್ ಕೃಣಾಲ್ ಪಾಂಡ್ಯ New man in. Time for him to up the scoring rate. ಐನು ಮ್ಯಾಚ್ 16 ರನ್ ಟೋಟಲ್ ಮೂಜಿ ಮ್ಯಾಚ್ ಒರಂಬ ಬೆಸ್ಟ್ ಇನಿಯೇ ತಾಕಬೇಕು ಗೊತ್ತುಜ್ಜಿ The ball races away to the boundary. Looks like he's sending a message to the bowler. First ball boundary. ಗಾಯ್ಸ್ ಬೇಗ ಬೇಗ ಲೈಕ್ ಮನ್ಪನ್ನಾಕ ಲೈಕ್ ಮನ್ಪ್ಲೆ ಗಾಯ್ಸ್ ಸೊ ಸಪೋರ್ಟ್ ಅಂಪ್ಲೆ ಏನತ್ತು ಜಲ್ದಿ ಜಲ್ದಿ ಏನತ್ತ ಶೇರ್ ಮನ್ಪ್ಲೆ ಸೊ ಬೇಗ ಬೇಗ ಇನ್ನು 300 ಹಾಕಂಡ ನಮ್ಮ ಹಿಸ್ಟ್ರಿ ಆಪುಂಡು That straight lob just missed the bowler. ಏಬೇ Yikes. Great stuff. ಎಂಚಿನ ಮಾರ ಕೃಣಾಲ್ ಪಾಂಡ್ಯ ಬರ್ಪೆ ಕೊರ್ಪೆ Well judged catch.
ಸೊ ಬ್ಯಾಟಿಂಗ್ ಇಟ್ಟಿಜ್ಜಿ ಕೃಣಾಲ್ ಪಾಂಡ್ಯನ. ಶಾಟ್ ನಾಟ್ ಗುಡ್. गाइस आयनात शेअर म्हणले गाइस सपोर्ट आमप्ले आम्हाला निकला सपोर्ट बोरू मस्त मस्त सपोर्ट बोरू. सो सब्सक्राइब पण नाकलो सब्सक्राइब आमप्ले. He needs to stay on and finish the game for his team now. गाइस लाइक वन पण नाक लाइक वन प्ले ಬೇಕೇಗ. That's beautifully swept by the batsman. 4 runs to end the over. ಹರ್ಷಲ್ ಪಟೇಲ್ಗೆ ವಿಕೆಟ್ ಎಡೆ ತೆಗೆದುಂಡು ಒಂದು 2 ಓವರ್ 2 ವಿಕೆಟ್ ಅಂದು 3 ವಿಕೆಟ್ ಟೋಟಲ್. ಇನ್ನೂರ 39 ಆಜು ಓವರ್ಡು. ಸೊ 11 ಆಜು ವಿಕೆಟ್ ಹೋಗ್ತಾನೆ 11 ಓವರ್ಡು. ತೋಲಿ 3 ವಿಕೆಟ್ ಅಕ್ಷರ್ ಪಟೇಲ್ಗೆ ತೆಗಿತೀನಿ 2 ಓವರ್ಡು 34 ಕೊಡ್ತೆ. He's a real shotgun this one. Let's see if he can generate some swing. A change of pace. A fast bowler has now joined the attack. गाइस शेयर ಮತ್ತು ಲೈವ್ ಗತರ ಬೇಗ ಕಮೆಂಟ್ ಅಂತೋನಿ. ಸೊ ಕಮೆಂಟ್ ಅನ್ ಬನ್ನಕ ಕಮೆಂಟ್ ಅನ್ ಪ್ಲೇ ಸಬ್ಸ್ಕ್ರೈಬ್ ಬನ್ನಕ ಸಬ್ಸ್ಕ್ರೈಬ್ ಪ್ಲೇ ಲೈಕ್ ಮನ್ ಬನ್ನಕ ಲೈಕ್ ಮನ್ ಪ್ಲೇ. The ball is not stopping for anyone. ಬೇಗ ಗೈಸ್ ಲೈಕ್ ಮನ್ ಬನ್ನಕ ಲೈಕ್ ಮನ್ ಪ್ಲೇ. ಸೊ ಸಪೋರ್ಟ್ ಅನ್ ಬನ್ನಕ ಸಪೋರ್ಟ್ ಅನ್ ಪ್ಲೇ ಬೇಗ ಆಯ್ನ ಶೇರ್ ಅನ್ ಪ್ಲೇ ಗೈಸ್. ಸೊ ದಯಪಂಡ ತುಳು ಟೇರ್ಲ ಗೇಮಿಂಗ್ ಮನ್ಪುಜೇರಿ ಸ್ಟ್ರೀಮ್ ನಮ್ಮ ಅಂತಲ್ಲ ಎಲ್ಲಿಯ ಪ್ರಯತ್ನ ನಿಕ್ಲ ಸಪೋರ್ಟ್ ಇತ್ತಿರ ನಾಲ ಮನ್ಪ. ಸೊ ಆಯ್ನತ್ತು ಶೇರ್ ಮಂತದ್ದು ಸಪೋರ್ಟ್ ಅಂತಾರೆ ನಮಕ್ ನಮ್ಮ ನೆಕ್ಸ್ಟ್ ಮಲವೆಲ್ಲ ಗೇಮ್ ಓಡಲ್ಲ ಎಡ್ಡೆಡ್ ಗೇಮ್ ಗೊಬ್ಬ ಅಂತ ಬೋಲಿ ಗೇಮಿಂಗ್ ಅದು ಸಪೋರ್ಟ್ ತಿಕ್ಕುಜಿ ಆಡಲ್ಲ ಕೇನ್ನೆ. It's in the air. If that finds a pair of hands, it's over. With a hop, skip and a jump of the ropes. 4 to the batsman. Exquisite timing so far. Will this be a hat-trick boundary? गाइस कमेंट ಲೈಕ್ ಮನ್ ಬನ್ನಲ್ಲ ಕೈ ಲೈಕ್ ಮನ್ಪ್ಲೆ ಬೇಗ गाइस ಮತ್ತೆ ನಾವು ಅನಸಂಡ ಬಕ ಎಂಚೊಲ್ಲಾರು ವಾಟೆ ಎಂಚ ಶಾರ್ಟ್ ಇತ್ತನ್ ಬನ್ಲೆ ಬಕ ಏತ್ ರನ್ ಹಾಕೋಲಿ ಇಂದ ಟಾರ್ಗೆಟ್ ಏತ್ ಬರ್ಪನ್ ತುಕ ಪಲ್ಲೆ ನಿಕಲ್ ಅಂದಾಜು ನಿಕಲ್ ಒಂಜಿ ಪನಿ ಏತ ಟಾರ್ಗೆಟ್ ಮನ್ಪೊಲಿಂದು ನಾನಲ್ಲ ಎನ್ಮ ಓವರ್ ಬಾಕಿ ಉಂಡು. ಸೊ 4 ವಿಕೆಟ್ ಉಂಡು ಏತ್ ಟಾರ್ಗೆಟ್ ಮನ್ಪೊಲಿಂದು ಪನಿ ನಿಕಲ್ ಮೇ ಕಮೆಂಟ್ ಅನ್ಪ್ಲೆ ಅಂದಾಜಿ ಏತ ಟಾರ್ಗೆಟ್ ಮುಟ್ಟ ಪೋವಂತು. ಸೊ ಎನ್ಮ ಓವರ್ ನಾಲ್ ಏಟ್ ಟಾರ್ಗೆಟ್ ಊಟ ಪೋವು ಟೋಟಲ್ ಏತಾವು 350 400. Elegance in the vertical. A mesmerizing helicopter. ಓ ಶೇಕ್ Premature end to a promising start. Caught out. ಗಾಯ್ಸ್ ಎಲ್ಲ ವಿಕೆಟ್ ಪೋಂಡು ಎತ್ತುಂಡು ಶಾರ್ಟ್ ಮಾತ್ರ ಚೂರು ಪಿರಾವತ್ತಂಡ 6 ಇತ್ತುಂಡು. ನಾನಲ್ಲ 2 ವಿಕೆಟ್ ಉಂಡು ಗಾಯ್ಸ್. ಟೀಮ್ ಡೇವಿಡ್ ಆನ್ ಭುವನೇಶ್ವರ್ ಲಾಕು ಎದಾಂಡ 2 ಮ್ಯಾಚ್ ಒಂಜಿ ಮ್ಯಾಚ್ ನಿಮಗೆ ಹಾಕದು ಇನ್ನು ಮಂತದೆ ಮ್ಯಾಚ್ ಲಾಸ್ಟ್ ಊಟ ಇತ್ತದು ಭುವನೇಶ್ವರ್ ಕುಮಾರ್ ಒಂಜಿ ಸಲ ಭುವನೇಶ್ವರ್ ಇಪ್ಪನಾಗ ನಮ್ಮ ತೋಲಿ ಇಂದು ಬೆಸ್ಟ್ ಸ್ಕೋರ್ ಹಾಕದನೆ 2 ಮ್ಯಾಚ್ ಇಡು. It's a doozy of a shot. His signature lob to lob. He's struggling to get it to a good rhythm in this stint. Looks like he's sending a message to the bowler. First ball bound. ಗಾಯ್ಸ್ ಲೈಕ್ ಮಂತನಿ ಗಾಯ್ಸ್ ಬೇಗ ಲೈಕ್ ಮಂತನಿ ಯಾರ ಮತ್ತು ಲೈಕ್ ಮತ್ತು ಶೇರ್ ಪ್ಲೀಸ್ ಲೈಕ್ ಮಂತನಿ. ಸೊ ಸಪೋರ್ಟ್ ಅನ್ ಪ್ಲೇ ಆಯ್ನತ್ತು ಬೇಗ ಲೈಕ್ ಅಂತ ಸಪೋರ್ಟ್ ಅಂತಾರೆ ನಮಗೆ. ಸೊ ಲೈವ್ ಮನ್ಪೇರೆ ಖುಷಿ ಆಪುಂಡು ಓಕೆ. ಕಾಮೆಂಟ್ ಅನ್ ಬನ್ನಕ್ಲ ಮಾತೆಲ್ಲ ಕಾಮೆಂಟ್ ಅನ್ಪ್ಲೆ ಗಾಯ್ಸ್. ಏ ಕ್ಯಾಚಾ Waits and then hammers the lofted drive over the
ಗಾಯ್ಸ್ ಲೈಕ್ ಮನ್ ಬನ್ನಕ್ಕೆ ಲೈಕ್ ಮನ್ಪ್ಲೆ ಬೇಗ ಲೈವ್ ಒಟ್ಟು 7 ಜನ ಉಳ್ಳಾರು ಮಸ್ತ್ ಮಸ್ತ್ ಟ್ಯಾಂಕ್ಸ್ ಅಂಡ ಏರ್ಲ ಲೈಕ್ ಮಂತೊಂದಿಜ್ಜಾರು ಎಂದು ಗೊತ್ತುಜ್ಜಿ ಒಯ್ಕಲ ಕಾಸು ಕೊರಡೊಂದಿಜ್ಜಿ ಲೈಕ್ ಕಮೆಂಟ್ ಒಯ್ಕಲ ಕಾಸು ಕೊರಡೊಂದಿಜ್ಜಿ ಸಬ್ಸ್ಕ್ರೈಬರ್ಸ್ ಓಲ್ ಐಪಾಡ್ ಸೊ ಫ್ರೀ ಆಫ್ ಕಾಸ್ಟ್ ಮಾತಲ್ಲ Time for some spin now. An off spinner comes into the attack. He's hit it badly. He's hit it high. Well fielded in the end. He returns a very good throw back to the stumps. One bounce and over the fence. ಗೈಸ್ ಬೊಕನಿಕ್ಲ ಫೇವ್ರೆಟ್ ಟೀಮ್ IPL ಓ ಒಂದು ಕಮೆಂಟ್ ಆಂಪ್ಲೆ ಸೊ ಇಡೇ ಮುಟ್ಟ ಹೈಯೆಸ್ಟ್ 4-6 ಬತ್ತನೆ ಅವು ಈ ಮ್ಯಾಚ್ ಇಡು ಎಂಚಿನ ಕ್ಯಾಚ್ ಮಾರ ಮೂಜಿ ಕ್ಯಾಚ್ ಸೇಮ್ ಮೂಜಿ ಕ್ಯಾಚ್ಲ ಡೈ ಬೂಡ್ದೆ ಬತ್ತನೆ ಸೇಮ್ ಒನ್ ಆಫ್ ದಿ ಬೆಸ್ಟ್ ಕ್ಯಾಚ್ ಬನ್ನಲಿ ಅವು ಮೂಜಿ ಕ್ಯಾಚ್ ಇಲ್ಲ ಪ್ರತಿ ಒಂಜಿ ಕ್ಯಾಚ್ ಸೇಮೇ ಬತ್ತನೆ ತೋಲಿ ಆ್ಯನ್ ಅಲ್ಪಾರ್ದು ಏರೆಲ್ಲ ಲಕ್ಕದು ಜೀರು ಎಂಚ ಪತ್ತೆ ಹೊತ್ತುಜಿ ಡೈ ವಂಡರ್ಫುಲ್ ಡೈ ಕ್ಯಾಚ್ ಟ್ರೆಂಟ್ ಬೋಲ್ಟ್ ನಿಕ್ಲೆ ಬೋರ್ಡ್ ತೋಜಿ ಬಾಬಾ ಗಾಯ್ಸ್ Innings needed from him to pull him over the finish line. ಬಡನ್ ತೂಲೆ ನಿಕ್ಲೆಗ್ RCB ಬ್ಯಾಟಿಂಗ್ ತೂಬೆ ಅಂದೆ ಒಂಜಿ ರಡ್ ಮೂಜಿ 4 ಕ್ಯಾಚ್ ಒಂಜಿ ಕ್ಯಾಚ್ ಈಸಿ ಕ್ಯಾಚ್ ಬೊಕ ಮೂಜಿ ಕ್ಯಾಚ್ಲ ಬಂಗದನೆ ಅಕ್ಷರ್ ಪಟೇಲ್ಗೆ ಮರ ಸ್ಪಿನ್ನರ್ ಎಟ್ಟೆಗೆ ಬಂದಿಲ್ಲ ತುಕ ಪೊಡಿ ನೋಡ್ಸಿ ನಮ್ಮಲ್ಲ ಸಲ್ಯೂಟ್ ಬತ್ತು ಲೆಕ್ಕನೆ 6 ಹಾಕಿ ನನ್ನೆಲ್ಲ ಟೀಮ್ ಮ್ಯಾಚ್ ನಮ್ಮ ಕೈಟನ್ನು ತೋಜಿಬಂದುಲ್ಲಿ ಬತ್ತು ಲೆಕ್ಕನೆ 6 ಹಾಕಿದ್ರೆ ನನ್ನೆಲ್ಲ ಮ್ಯಾಚ್ ನಮ್ಮ ಕೈಟುಂಡು ಎಂಚ ತೋಜಿಬಂದಿಲ್ಲ ಅಂಡ ಎಡ್ಡ 6 ಎಡ್ಡೆತ್ತುಂಡು ಸೊ ಬ್ಯಾಕ್ ಸೈಡ್ ಆಫ್ ಸೈಡಿಗೆ ಇತ್ತಿನ 6 ಅವು That has been punished. He lofts it. The ball has pierced the fielders all the way. ಆ ಅಂಚಿ ಅಂತ ಫೀಲ್ಡರ್ನು ಇಂಚ್ ಹಾಕೋದು ಗೊರ್ಪೆ ಗಾಯ್ಸ್ ಶೇರ್ ಮತ್ತು ಲೈವ್ ಹತ್ರ ಬೇಗ ಒಂಜಿ ಕಮೆಂಟ್ ಅಂತ್ಲೆ ಲೈಕ್ ಮನ್ಪ್ಲೆ ಗಾಯ್ಸ್ ಸೊ ಸಪೋರ್ಟ್ ಅಂಪ್ಲೆ ಗಾಯ್ಸ್ ಆಯ್ನದು ಸಪೋರ್ಟ್ ಅಂಪ್ಲೆ ನಮಕ್ ಲೈಕ್ ಮನ್ಪನ್ನಕ್ಲು ಪ್ಲೀಸ್ ಬೇಗ ಒಂಜಿ ಬರ್ತದೆ ಲೈಕ್ ಮನ್ಪ್ಲೆ ಒನ್ ಬೌನ್ಸ್ 4 It's sayonara with that delivery. A 4 off the last ball. ಮುಕ್ಕಳು ರಾಜ್ಯ ಅಂತದ್ದು ಗೊಬ್ಬಿಯಂಡ ಒಂಜಿ 310-320 ಟಾರ್ಗೆಟ್ ಬರು 320 ರನ್ ಆರಾಮ್ಸೆ ಬರು ನನಲ 4 ಆಜಿ ಓವರುಂಡು 13 ಆಜಿ ಓವರ್ದು 7 ಓವರುಂಡು ನನಲ The leg spinner takes up the charge. Can he convert? A leg spinner has come into play. That attack wasn't just meant for the stumps. What a body shot. The batsman never saw that one coming. What a ಸೇಮ್ ಗಾಯ್ಸ್ ಸೇಮ್ ಪಿಚ್ ಸೇಮ್ ಶಾಟ್ ಇತ್ತುಂಡು ಬಟ್ ತಿಕ್ಕೊಂದಿದ್ದು ಒಂಜಿಲ್ಲ such a power hit. His muscular ಏ swipe clears the long on. He's kicking himself for that shot. Easy catch by the fielder. ಗಾಯ್ಸ್ ಶಾರ್ಟ್ ಈಸ್ ಗುಡ್ ಬಟ್ ಬತ್ತು ಆಯ್ತು ಹವಾ ಕ್ಯಾಚ್ ಹತ್ರ ಹಿಂಗೆ ನಿದ್ರೆ ಆರೊಂದುಂಡು ಮರ
Trent Set batsman at the other end. He needs all the support from the new man. दादा पाड्दिन अर्थ आइज ब्रो पाड्दिन चड्डी He flicks it away onto the onside this time for more runs. He's got it in hand and chucks it right back, opening the tally with a quick single. An inventive piece. ఇందులో క్యాచ్ అంది What a response. ఏ Oh, that might be dangerously close call for the batsman. The bails have been knocked off by the keeper. The umpire has asked for the third umpire. It's going to be touch and go decision. ನಾಟ್ ಔಟ್ ಅಂದು ಮೋಸ್ಟ್ಲಿ ನನ್ನ ಪ್ರಕಾರ ನಾಟ್ ಔಟ್ ಗೈಸ್ ಆಯ್ನತ್ತ ಲೈಕ್ ಬಂತಾನೆ ಬೇಗ ಈಗ ಬತ್ತನಕ್ಲು ಮಾತ ದಾದ ಚಡ್ಡಿಯ ಏ ಪಾಪ ತಾಕಲು ಇಲ್ಲೇ ಇருந்து ಬಂಡದು ನೀಕಲ್ ನಲಿಪವನ నీకు ఓలో నలిపవారు ಗೊತ್ತಂడి ಪಾಪದ ಗುಲ್ಲೇರುಂಡ ಗಾಯ್ಸ್ 300 ರನ್ ಅನ್ಪಗ ಆರಾಮ್ಸೆ ಮಾತ ಕುಟ್ಟು ತೋಪುಗ దాదన నిఖిల్ ఒక్కడే అందది గాయస్ 1 బౌన్స్ 4 ಇಂಚನೆ ಕುಟ್ಟು ದಾಕುಗ 310 ಟಾರ್ಗೆಟ್ ಅತ್ತನ್ನು ನಮಗೆ ಎಡ್ಡೆ ಗೊತ್ತು ಓಕೆನಾ ಅಪ್ಪನಾಗ ಹಾಕ್ಲಿಕ್ಕೆ ತಿಗಲಿಕ್ಕೆ ಬರ್ಪುಂಡು ನಮ್ಮ ಓವರ್ ಒಂಜಿ 10 ರನ್ ಉಂತಂಡಲ್ಲ ನೆಕ್ಸ್ಟ್ ಹಾಕ್ಲಿಕ್ಕೆ ಪ್ರತಿ ಒಂಜಿ ಬೌಲ್ಡ್ ಒಂಜೊಂಜಿ ಡಾಟ್ ಅಂಡ ನೆಕ್ಸ್ಟ್ ಹಾಕ್ಲಿಕ್ಕೆ ಮಂಡೇ ಚಾಪುಂಡು ಓಕೆನಾ ಏ ಕ್ಯಾಚ್ಯಾ ಗಾಯ್ಸ್ ಟಾರ್ಗೆಟ್ ನಾಟ್ ಕಮಿಂಗ್ ಮುನ್ನದು 14 ಓವರ್ಗೆ ಆಲ್ ಔಟ್ ಆಯಿರು RCB ಸೊ ಸ್ಯಾಡ್ ಬಟ್ ವಿನ್ನಪ್ಪ ಮ್ಯಾಚ್ ವಿನ್ನಪ್ಪ ದೇಪಂಡ 10 ರನ್ ಹಾಕಿದ್ರೆ ಏರ್ಲ ಹಾಕ ಇருந்து என்ன ಟಾರ್ಗೆಟ್ ಒಂಜೇಲ ಹಾಕಿರಂಡ ಹಾಕ್ಲಾನ ಹೈಯೆಸ್ಟ್ ಸ್ಕೋರು 1 ನಿಮಿಷ ಗೈಸ್ ಹೈಯೆಸ್ಟ್ ಸ್ಕೋರ್ ಒಂದು ನಿಜ ತೋಡಂಡ ದಂಡ 2 ಒಣ ಸಾತುಜಿ ಭವಿಷ್ಯ ರೈರ ಒಣ ಸಂಡೆ ಫಸ್ಟ್ ದನಿಕ್ಕಲು 3 ಜನ ಬ್ಯಾಟ್ಸ್ಮ್ಯಾನ್ ಎಡ್ಡ ಗೊಬ್ಬುದೇರು 4 ಜನ ಅಲ್ಲ 35 ಬಾಕಿ ತಗಲು ನಡು ಚೂರು ಗೊಬ್ಬುಜಿರು ಸೊ ಅಕ್ಕಲ್ಲ ಗೊಬ್ಬು ಎತ್ತನೆ ಎಡ್ಡೆತ್ತುಂಡು ಸ್ಟ್ರೈಕ್ ರೇಟ್ ಮಾತ್ರ 200 ಇತ್ತುಂಡು ವಿರಾಟ್ ಕೊಹ್ಲಿ ಅಂತೂ 54 ಎಡ್ಡೆ ಹಾಕಿದೆ ಸ್ಕೋರು 15 ವಾಲ್ ಡೇ 6 ಹೈಯೆಸ್ಟ್ ಹೋತು ಐನು ಒಂದು ಎನ್ಮ ಓರ್ಮ 10 15 14 17 6 4 ತಟಬರಾತುಂಡು ವಿರಾಟ್ ಕೊಹ್ಲಿನ ಹೈಯೆಸ್ಟ್ 4 ಮುಕ್ಕಲ್ನಾಡು ಸೊನ್ಪತಾಯಿನ ಹೈಯೆಸ್ಟ್ 4 ವಿಕೆಟ್ ಎತ್ತಿದೆ ಅಕ್ಷರ್ ಪಟೇಲ್ ಎಡ್ಡ ಬೌಲಿಂಗ್ ಅಂಡ್ 53 ರನ್ನು ಕೊಡ್ತೆ 2 ವಿಕೆಟ್ ಸೊನ್ಪತಾಯಿನ ಹಿಸ್ಟ್ರಿ ಅದ ಅಂದು ಗಾಯ್ಸ್ ಹಿಸ್ಟ್ರಿ ಕ್ರಿಯೇಟೆಡ್
ಸ್ಟಬ್ಲ ಓಪನರ್. ಟ್ರಿಸ್ಟನ್ ಸ್ಟಬ್ 54 ರನ್, 45 ಬೆಸ್ಟ್. ಬುರ್ಕಾ ದಾದಾಪುರ 45, 22 ಬೆಸ್ಟ್. ಸೊ ಎಂಬ್ಯಾನು ಉಂತಾರ ನಮ್ಮ ಹೊಸ ಬಾದೋಣಿನ ಲೆಫ್ಟ್ ಹ್ಯಾಂಡ್ ತರಪಕ ಹಿಸ್ಟ್ರಿ ಡೇ ಫಸ್ಟ್ ಗೊಬ್ಬುನೆ. The batsman didn't want to take any risk there. ఫస్ట్ బాల్ డాట్ గాయస్, సెకండ్ బాల్ తోక ఇందులో డాట్. A sturdy effort from the fielder there. Well thrown. Come on. Few changes in the field as they are looking desperately for that wicket. ఆఫ్ సైడ్ దక్కుగా, ఆఫ్ సైడ్ దక్కడా. సో A fielder is getting ready. ఆఫ్ సైడ్ దక్కన మూల ఆక్కువేనా And that's four. ఆకడ ఫస్ట్ 4 అవుతా గాయస్. Lovely shot. Off the starting blocks with a safe play. ఫస్ట్ 4. ಸೊ ನನ್ನ ಲಾಕ್ಕೊಡು ಪ್ರತಿಯೊಂದು ಬಾಲ್ ಡಾಟ್ ಅಂಡಲಾಕ್ಲಿಗೆ ಪನಿಷ್ಮೆಂಟ್ ಪಂಡ ಸ್ಕೋರ್ ಆತುಂಡು 285 ಸ್ಕೋರ್ ಹಾಕದ. ಪ್ರತಿಯೊಂದು ಬಾಲ್ ಹಾಕಲಾಕ್ಲೆ ಪನಿಷ್ಮೆಂಟ್ ಇಪ್ಪುಂಡು. ಸೊ ವಿಕೆಟ್ಗೆ ಪಾಡ್ಕ ಓಕೆನಾ ಗಾಯಸ್. ಚೇಂಜ್ ಮಂತದು ಮಕ್ಕಳೇನು ಮೂಲಂತಾಗ ತರ್ಡ್ ಮ್ಯಾನ್ ಮೂಲಂತಾಗ ವಿಕೆಟ್ಗೆ ಪಾಡ್ಕ ಡೀಪ್ ವಿಕೆಟ್ ದಿತ್ತ. ದೆನ್ ಮಿಡ್ ವಿಕೆಟ್, ಮಿಡ್ ಆನ್, ಲಾಂಗ್ ಆಫ್ ವರ್ಸಿ. Taking up positions inside the circle as power play kicks in. ಕಾರ್ಗೆ ಪಾಡ್ಕ ಲೆಗ್ಗೆ ಹಾಕೊಂಡು ಔಟು. That finds the middle of the bat and he goes for the on drive. He moves like lightning. An impressive ಓ ಡೈರೆಕ್ಟ್ ಹಿಟ್ ಗಾಯ್ಸ್. powerful arm from the fielder. That's a direct hit. Some nimble footwork and a dainty flick that races down fine leg. రికార్డ్ రన్ రేట్ 14. RCB ವಿನ್ ಅಂಡ ಈರ್ನ ಲೆಕ್ಕಡ ಪಾರ್ಟಿ ಅಲ್ಲ ಅತ್ತು ಮಾರ. RCB ವಿನ್ ಆಪುಂಡು ಎನ್ನ ಲೆಕ್ಕಡದ ಪಾರ್ಟಿ ವಿನ್ ಮಂತೋರು ಬರೆಯಾನು ಕೃಣಾಲ್ ಪಾಂಡ್ಯ ಲೆಪ್ಪಗ. Time for some spin now. An off spinner comes into the attack. It looks like it's going all the way, and it does. 4. ಸೊ ಎಡ್ಡ ಪೊಸಿಷನ್ ಸೇಮ್ ಪೊಸಿಷನ್ ಒಂಜಿ ಪಾಡ್ಕ. ಸೊ ಒನ್ ಬೌನ್ಸ್ 4 ತಿಕ್ಕದಂಡ ಕ್ಯಾಚ್ ಅಲ್ಲಿತ್ತಂಡ. Come on! Interesting to see what they come up with based on this field setup. That's some clever use of the wrist from the batsman. He drives that one down to the earth. He knows every run stopped counts. Nicely sent back with a strong flexing action. Good thinking. ಓ ಜಸ್ಟ್ ಇತ್ತನ ಗಾಯ್ಸ್. Delivery. ಎಡ್ಡ ವಿಕೆಟ್ ಇತ್ತನು Steps out his front foot and defends that beautifully. ಗಾಯ್ಸ್. ಸ್ಟೆಬ್ಬು ಗೊಬ್ಬೆರೆ ಅವಿಜ್ಜಿ ಎನ್ನ ಲೆಕ್ಕೊಡಿಜ್ಜಿ ನಿಖಲ್ ಕೊರೋಡು ಯಾನ್ ವಿನ್ ಅಂತ ಕೊರ್ಪುಣೆತ ಗಾಯ್ಸ್.
ನೆಕಲ್ ಕೊರಡು 108 ಬಾಲ್ಡ್ ಸ್ಟ್ರೈಕ್ ರೇಟ್ ರೆಕಾರ್ಡ್ ರನ್ ರೇಟ್ 15ಗೆ ಬೋಂಡು. A leg spinner has come into play. He struck the meatiest bit of willow there. A whale of an onside shot. Driven over the mid-on region. Couldn't convert it into runs though. Fielders are making their move Oh. down. And it's gone for a four. ಎಡ್ಡೆ 4 ಸೋತುಕ 17 ಕೊರ್ಕ ಗಾಯ್ಸ್ ಏರ್ ಮತ್ತು ಲೈಟ್ ಇಲ್ಲಾರು ಬೇಗ ಒಂಜಿ ಕಮೆಂಟ್ ಅಂಪ್ಲೆ. ಸೊ ಲೈಟ್ ಇತ್ತು ನಂಗೆ ಮಾತಾಡಲು ಒಂಜಿ ಕಮೆಂಟ್ ಅಂಪ್ಲೆ. ಸೊ ಅಂಚನ್ ಲೈಕ್ ಮಂತನಿ. ಓಕೆ ಬಾಯ್ ಕೊರ್ಕ ಇರೇ ಕೊರನ್ನ ಹತ್ತು ಮಾರಿ ಇರ ಡ್ರೆಸ್ ಕೊಂಡು ತೋಯರ ವೈಟ್ ಡ್ರೆಸ್. No reason to let the batsman get settled. The bowler is swapping to the other side of the wicket. They're making the batsman fight for every run. Well fielded in the end. He returns. ನೆಕ್ಸ್ಟ್ಗೆ ರೆಡಿ ಆತಿ. ಸೊ ಆಯನ ವಿಕೆಟ್ ಪೋಪುನಿಂದ ಆಂಡಿತ್ತೆ ಸದ್ಯಗೂ. ಸೊ ಮೊಲ್ದಿಕ ಅಂಚನ ವಿಕೆಟ್ ಪೋವು. Cleaving through cover and mid-off. A magnificent drive. No run again. Clever bowling by the bowler. The batsman has been deceived completely. ಅಂಚಾಕಂಡ 4 ಮಾರೆ. No stopping that turf wrecker. 4 runs it is. ಸೊ ಎಡ್ಡ ಡಿಫೆನ್ಸ್ ಬಂತೋನ್ಲೇರು ತುಕ ಆ ಬುಡ್ಡಿಯಂಡ ಮಾತ್ರ ವಿಕೆಟ್ ಡೈರೆಕ್ಟ್ LBW ಆಪುಂಡು ಬುಡ್ತಿತ್ತು ಎಂಡ ಚೂರು ಇಂಚಿಡ್ದೆ ಬಾಡ್ಗ ಅಪ್ಪ ನಾಗ ಕ್ಲೀನ್ ತಿಕ್ಕೊಂಡು. Straight as an arrow, that one. A resounding shot. That's a dot ball to end the over. Nicely bowled. It looks like the leg side onslaught will go on for another spell. That's a rail. ಓ Belted it far, high and away. ಎಸ್ ಗಾಯ್ ಸ್ಟಾರ್ಟ್ ಅಂತೀರಿ ಹಾಕ್ಯಾರೆ ನಾನು ಅಂತಾರೆ ನಮ್ಮ ಸ್ಟಾರ್ಟ್ ಅಂಪೋಡು ಎಲ್ಲ ಈ ಉಲ್ಲಾರತ್ತ ಕ್ರಿಕೆಟ್ಗೆ ಯಾನು ಉಲ್ಲ ಬ್ರೋ ಇನ್ನಿ ಪ್ರಾಕ್ಟೀಸ್ ಮಂತ ಒಲ್ಲೆದ ಅವು ಎಲ್ಲೆಗ್ ಇನ್ನಿ ಪ್ರಾಕ್ಟೀಸ್ ಅಂತ ಇಪ್ಪ ನಾನು ಎಲ್ಲೆಗ್ ಎಲ್ಲ ಇಂಚ ದಡಬಡ ಎಡ ಹಾಕುನೆ ನಿಕ್ಲು ಬಾಲ್ ಪೆಜ್ಜೆ ರೆಡಿ ಅಲ್ಲ ಇಂಚಿಂಚಿ ಬಾಲ್ ಓಡೆ ಪೋಪುಂಡು ಬಣ್ಣೀರ ಆಫೀಸ್ ಎಡ್ಡ 6. ಸೊ 114 He's driven it hard and home, frolicking down the pitch. A sturdy effort from the fielder there. Well thrown. He's played it with soft hands on the onside and makes it look effortless in the end. That's some fine running between the wickets. Poor delivery ಓ ವೈಡ್ ಗಾಯ್ಸ್ ಎಂಚಿನ ವೈಡ್ ಮರೆ. by the umpire. Leaves the batsman totally baffled. He had less than a second to throw himself in front, and he makes ಐನಾಗ ದಾಲ ಹಾಕ್ಯಾರ ಗೊತ್ತಜಿ. ಸೊ ಐಕೆ for the batsman at the ಭವಿಷ್ಯರ ಓಲೇರು ನಮ್ಮ ಏರ್ಲ ಜವನೇರು ಇಜ್ಜೇರು ತುಯರಿ. The medium pacer has been called into the attack now.
ಓ ಬ್ಯಾಕ್ ಸೈಡ್ ಹಾಕಿರ ಕಲ್ತಾರ ಗಾಯ್ಸ್ ದಾದಾ ಅಂಪನ ಓಡೆ ಬತ್ತಂಡಲ್ಲ ಹಾಕೊಂದುಲ್ಲೇರು ನಮಗೆ ದಾಲ ಮನ್ಪ್ಲೆಗೆ ಇಜ್ಜಿ ಸೊ ಗಾಯ್ಸ್ ಆಯ್ನಾತ ಒಂಜಿ ಲೈಕ್ ಬಂತಾನೆ ಬೇಗ ಈಗ ನಮ್ಮ ಇನ್ನಿತ ಹಿಸ್ಟ್ರೀಟ್ ಕ್ರಿಯೇಟ್ ಆತನು ಸೊ 18 ಜನ ಹೊರತು ಒಂದಿತ್ತೇರು 255 ಗಾಯ್ಸ್ ಆಯ್ನಾತ ಬೇಗ ಈಗ ಅಂದ ಶೇರ್ ಅಂಪ್ಲೆ ನನ್ನೆಲ್ಲ ವ್ಯೂಸ್ ಬರ್ಪುಂಡು ನಿಕ್ಲ ಶೇರ್ ಮಂತನಾದ ನಮಗೆ ವ್ಯೂಸ್ ಬರ್ಪುಂಡು ನಿಕ್ಲ ಸಪೋರ್ಟ್ ಇತ್ತನಾದ ನಮ್ಮ ಓ ಗಾಯ್ಸ್ ಕೂಲ್ ಆರ್ ಸಿ ಬಿ ವಿನ್ ಆಪುಂಡು ಟುಡೇ ಆರ್ ಸಿ ಬಿ ವಿನ್ ಆಪುಂಡು ಸೊ ದಯಪಂಡ ನಮ್ಮ ಟಾರ್ಗೆಟ್ ಆತು ಕೊಡ್ತಾ ಅಕ್ಲ ಹಾಕುನೇಟ್ ಇಜ್ಜರೈನು 200 ಬತ್ತೇರ್ನತ 200 ಬರೋಡು ಫಸ್ಟ್ ಬುಕ್ಕ ತುಕ ಡೆಲ್ಲಿ ಇಡಮೊಟ್ಟ 200 ಚೇಸ್ ಮಂತುಜಿ ಏಪಲ ಇನ್ನಿಲ್ಲ ಮನ್ಪುಜ್ಜಿ ನಮ್ಮ ಚಿನ್ನ ಸ್ವಾಮಿ ನಾವು ಬಿಡ್ತು ಕೊಡಿ ಎರ್ಜಿ ವಿಕೆಟ್ ಗಾಯ್ಸ್ ಹೆಲಿಕಾಪ್ಟರ್ ಹಾಕಿರ ಪೋಯ್ನ ಫಸ್ಟ್ ವಿಕೆಟ್ ಫಸ್ಟ್ ಟೈಮ್ ಬಾಲಿಂಗ್ ಬೆಸ್ಟ್ ಬ್ಯಾಟ್ಸ್ಮ್ಯಾನ್ ಎಡ್ಡೆ ಬ್ಯಾಟಿಂಗ್ ಬಂತದೆ ಇನಿ ಸೊ ತೂವಲಿ ಎಲ್ಲ ಇರ್ತಕ್ಕ ಚೇಂಜ್ ಮನ್ಪೋಲಿಂದ ಆಪುಂಡು ದಯಪಂಡ ಬ್ಯಾಟಿಂಗ್ ಎಡ್ಡೆ ಮಂತದೆ ಎಡ್ಡೆ ಸಿಕ್ಸ್ ಹಾಕದೆ ಸೊ ಮಿಡ್ ಲೈನ್ ಬರ್ತದೆ ಬಾಲಿಂಗ್ ಲಂಚನೆ ಪಾಡ್ದೆ ತುಲೆ ಗಾಯ್ಸ್ ಮಿಡ್ಲ್ ವಿಕೆಟ್ ರಾಟದುಂಡು ಅಸಲೋಡ್ ತೋಲಿ ಫುಲ್ ಬೌಲ್ಡ್ ನೊತ್ತ ಸ್ವಲ್ಪ ಸ್ಟ್ರೈಕ್ ರೇಟ್ ಇತ್ತಿನ ಪೃಥ್ವಿ ಶಾ ರೆಡ್ ಮ್ಯಾಚಿಗೆ ಹೋಗ್ಬೋದೆ 19 ರನ್ ಹಾಕದೆ ಸೊ ಮತ್ತೆ ಕಣೆ ಕಾರ್ಗೆ ಬಾಡ್ಗ ಓಕೆನಾ ಸೇಮ್ ದಕ್ಕೆರ ಪೋಯ್ನೆ ಬಟ್ ಆಯ್ಚ್ ಡೈರೆಕ್ಟ್ ಕನೆಕ್ಟ್ ಮಂತೆ ಎಡ್ಡ 6 ಫಸ್ಟ್ ಬತ್ತಲೆಕ್ಕನೆ 6 ಹಾಕಿ ಸೊ ನಾಟ್ 110 ಮೀಟರ್ ಬಂಡ ಸುಲಭ ಇಜ್ಜಾಂಡು ವೆಲ್ ಫೀಲ್ಡಿಂಗ್ 540 ರಡ್ ಸೊ ನನಾತ್ ಸ್ಕೋರ್ ಬರೋಡು ಭುವನೇಶ್ವರ್ ಕುಮಾರ್ನ ಇಂಟ್ರೊಡ್ಯೂಸ್ ಮಂತಲ್ಲ ಗಾಯ್ಸ್ ಎಸ್ ದಯಾಲ್ ಕ್ಯಾಚಿ ರನ್ಔಟ್ ಆಫ್ನ ಸೆದ್ದಿತುಂಟು ಇಜ್ಜಿ ನಾಟ್ ಔಟ್ ಐನ್ ತೂವಡೊಂದು ಇಜ್ಜಿ ಮರ ಅವು ನಾಟ್ ರನ್ಔಟ್ ದಯಪಂಡ ಥ್ರೋ ಲೇಟ್ ಆಂಡು ಸೊ ಗಾಯ್ಸ್ ನಿಖಲ್ ದಾದಾಂಪಾರಿ ಈ ಗೇಮ್ ಎಡ್ಡೆ ಇಜ್ಜ ನಿಖಲ್ ಅನಿಸಿಕೆ ದಾದ ಒಂಜಿ ಗೇಮ್ದ ಬಗ್ಗೆ ಪಲ್ಲೆ ನಿಖಲ್ ಪಂಡರ್ನ ನಮಕಿ ಎಡ್ಡೆ ತಿಂಡು ಕ್ಯಾಚಿ ಭುವನೇಶ್ವರ್ ಕುಮಾರ್ಗಳ ಕ್ಯಾಚ್ ತಿಕ್ಕುಂಡು ಸೊ ತೂಕ ಇನ್ನು ಎಡ್ಡೆ ಒಂದು ಪೇರು ಗೇಮಿಂಗ್ ಅಡ್ನ ವಿಕೆಟ್ ಪೋಂಡು ನಮ್ಮ ಈತ್ ಬೇಗ 2 ವಿಕೆಟ್ ಪೋತಿಜಂಡು 100 ಚಿಲ್ಲರ ಆತಿತ್ತುಂಡು ಫಸ್ಟ್ ವಿಕೆಟ್ ಒಂಜಿ ಪೋತಿತ್ತುಂಡು ಬೇಗನೆ ಬಕ್ಕದ ವಿಕೆಟ್ ಮಾತ್ರ 100 ಚಿಲ್ಲರದ ಬುಕ್ಕ ಪೋತುನೆ ಕೃಣಾಲ್ ಪಾಂಡ್ಯ ಕ್ಯಾಚ್ ಬತ್ತನ ಸ್ಟೆಪ್ ಗಾಯ್ಸ್ 4 ವಿಕೆಟ್ ತೆತ್ತೆ ನಮ್ಮ
ಇಡಮುಟ್ಟ 4 ಮ್ಯಾಚ್ 2 ಮ್ಯಾಚ್ಗೆ ಹೋಗ್ಬೋದು 37 ರನ್ 23 ಬೆಸ್ಟ್. That finds the middle of the bat and he goes for the on drive. ಸ್ಟ್ರೈಟ್ ಲೈನ್ 4. It looks like it's going all the way, and it does. 4. He opens his account in style with a boundary. ಗಾಯ್ಸ್ ಪವರ್ ಪ್ಲೇ ಪವರ್ ಪ್ಲೇ ಆತಿತ್ತು ನಮ್ಮ ಒಂಚೂರು ಚೇಂಜ್ ಆಂಬುಗ ದಯಪಂಡ ನಮ್ಮ ಕ್ಯಾಚ್ ತಿಕ್ಕುನ ಸಾಧ್ಯತೆ ಜಾಸ್ತಿ ಉಂಡು. ಸೊ ಔಟ್ ಸೈಡ್ ಹಾಕಂಡ ಲೆಗ್ ಸೈಡ್ ಹಾಕಪೇ ಹೆಜ್ಜೆ ಪವರ್ ಪ್ಲೇಟ ಲಾಸ್ಟ್ ಬಾಲ್ ಭುವನೇಶ್ವರ್ ಕುಮಾರ್ನ. Well bowled. He's forced him to play that block. 14 ರೆಕಾರ್ಡ್ ರನ್ ರೇಟ್ ಇತ್ತೆ. ಬಟ್ ಬೆಸ್ಟ್ ಓವರ್ ಬಿಡೊಂದುಲ್ಲೇರು 14. ಬಟ್ 14 ಏಪಲ್ ಹಾಕ್ಯಾರ ಒಂದು ಅಂಡ ಪ್ರತಿಯೊಂಜಿಲ 14 ಹಾಕೋಣ ಬಾರಿ ಕಷ್ಟ ಉಂಡು. ಅಸಲು ವರ್ಕ್ ಪವರ್ ಪ್ಲೇಟ ಫಸ್ಟ್ ಗಾಯ್ಸ್ ಇಷ್ಟೇ ಸ್ಟಾರ್ಟ್ ಗೊತ್ತಂಡೆ ಕ್ಯಾಚ್ ಮಾತ್ರ ಬತ್ತ ನಾವು. Few changes in the field as they are looking desperately for that wicket. Took the pace off the ball. Good effort from the fielding unit. He gets in a sharp throw to save some extra runs. ಗಾಯ್ಸ್ ಏರ ಮೊದಲ ಲೈಕ್ ಗೊತ್ತಾರು ಪ್ಲೀಸ್ ಒಂಜಿ ಕಮೆಂಟ್ ಅಂತಲೇ ಅಂಚಾನೆ. ಸೊ ಲೈಕ್ ಮನ್ಪನಾಕ ಲೈಕ್ ಮಂತಲೆ ಬೇಗ ಬೇಗ ಲೈಕ್ ಮನ್ಪ್ಲೆ ಗಾಯ್ಸ್ ಸಪೋರ್ಟ್ ಅಂಪ್ಲೆ Played too early. ಲೈವ್ ಇತ್ತು ನಾಲ್ಕು ಮಾತಾಡಲ್ಲ ಒಂಜಿ ಕಮೆಂಟ್ ಅಂಪ್ಲೆ ಗಾಯ್ಸ್. Boundary. 223 ವ್ಯೂಸ್ పోతుండు. The batsman might be in trouble here. He has to push to stay on. And that's a 6. ದಾದ ಮಾರ 1 ಸ್ಟಾಪ್ ಎದುರು ಹಾಕೊಂದಿಲ್ಲ. ಪೃಥ್ವಿ ಶಾನ ವಿಕೆಟ್ ತೆತ್ತುಂಡ ನಮಗೆ ಚಾನ್ಸ್ ಉಂಡು. ಪೃಥ್ವಿ ಶಾನ ವಿಕೆಟ್ ತೆಪ್ಪೋಡು ಮಾತೆ ಕ್ಲೋಯ್ಕಲ ವಿಕೆಟ್ ತೆತ್ತನ ನಮಗೆ ಮಾತ್ರ ಚಾನ್ಸ್. ಇಜಿನ ನಾಟ್ ಚಾನ್ಸ್. ಅಡ್ಡ 6 ಒಂದು 3 6 ಹಾಕೊಂದಿಲ್ಲ. ಕ್ಯಾಚಿ ಇಜ್ಜೇನಲ್ಲಿ Runs to end the over. Too many loose deliveries in that one. A costly over that'll come back to bite him. ಮಲ್ಲಜ್ಜಿ ತುಕ Time for some spin now. An off spinner comes into the attack. Could have
ఎస్ గాయస్ అక్షర్ పటేల్ నా క్యాచ్లా పోండు. సో ಒಂಜಾಲ್ ಸ್ಟಂಪ್ ಔಟ್ ಆ ಬಾಲ್ಗೆ ಇಜ್ಜಿಂದ ಕ್ಯಾಚ್ ಅಂಚಿನ ಓವರ್ ಇತ್ತುಂಡು. ಕೃಣಾಲ್ ಪಾಂಡ್ಯಾಗ್ಲ ವಿಕೆಟ್ ತಿಕ್ಕೊಂದುಂಡು. ಬ್ಯಾಟಿಂಗ್ ಮಂತಿಜೆಂಡ ಬೌಲಿಂಗ್ ಎಡ್ಡ ಅಂತೊಂದಿಲ್ಲ. ಸೊ ಅವು ನಮಕ್ ಪ್ಲಸ್ ಪಾಯಿಂಟ್. ಐನ್ ಬಾಲ್ಡ್ 4 ಸ್ಟ್ರೈಕ್ ರೇಟ್ 80. ಒಂದು ಏರು ಸಿಂಗ್ ಮಾರ ಸಿಂಗೇರು. Swept away in a frenzy. He's got it in hand and chucks it right back. Swept across with no mercy. They lose another wicket in quick succession. They lose another wicket in ಎಸ್ ಗಾಯ್ಸ್ succession. That was caught with good judgment in the outfield. 2ನೇ ವಿಕೆಟ್. ಸೊ ಕೃಣಾಲ್ ಪಾಂಡ್ಯಾಗ್ಲ ತಿಕ್ಕಿನಾಗ ಎಡ್ಡ ಹಾಪುಂಡು ವಿಕೆಟ್ ತಿಕ್ಕಿನಾಗ. సో 2ನೇ వికెట్ తిక్కుండు. బ్యాటింగ్ ఎడ్ అంత జనాల ఇక్కడ పడినాలేకని బౌలింగ్ ఎడ్ అంత 2ನೇ వికెట్ తెత్తి బుడుతుండ వికెట్ ఇచ్చిన క్యాచ్ ಕ್ಯಾಚ್ ಎಡ್ಡೆ ಬರ್ತದೆ ನಮ್ಮ ಟಿಮ್ ಡೇವಿಡಾ. ವಿರಾಟ್ ಕೊಹ್ಲಿ ಕ್ಯಾಚ್ ಎತ್ತನೆ ಬೌಂಡ್ರಿ ಸ್ಪೆಷಲಿಸ್ಟ್. Stick to the basics and play his natural game here. 4 ಮ್ಯಾಚ್ 2 ಮ್ಯಾಚ್ ಬೆಸ್ಟ್ ರನ್ 10. He's played it with soft hands on the onside and makes it look effortless in the end. Batsman's off the mark with that single. The batsman presses forward in defence. He's really rationing. ರಿಕಾರ್ಡ್ ರನ್ ರೇಟ್ 18 ಪ್ರತಿ ಒಂಜಿ ಓವರ್ಗಳ 18 ರನ್ ಹಾಕೋಡು ಮಸ್ತ್ ಕಷ್ಟ ಉಂಡು. ಸೊ ರಿಸಲ್ಟ್ ಒಂದು ಲೆಪ್ಪಗ ಪಿರ ಬಾಲ್ ಪಾಡಾಗ Pacer has been called into the attack now. ಗಾಯ್ಸ್ ಟೈಮ್ ಔಟ್ ತೊನ್ನ ಬರ್ಚಿ ದಾಯ ಬಕ್ಕಡೆ 500 ಖರ್ಚು ಮಂತನಲ್ಲ ಮಲ್ಲೆಜ್ಜಿ ದಾಂಡ ಟೈಮ್ ಔಟ್ ತೊನ್ನ ಬರ್ಚಿ ಓಕೆನಾ. ನಿಕ್ಲೆಗೋಸ್ಕರ ಏನು ಟೈಮ್ ಔಟ್ ತೊಂದು ಇಜ್ಜಿ ಪ್ರತಿ ಒಂಜಿ ಕವರ್ಗಳ ಮಿಡ್ಲ್ ಸ್ಟಂಪ್ಗೆ ಪಾಡ್ಕ ಪ್ರತಿ ಒಂಜಿ ವಿಕೆಟ್ಲ. And it's a paddle sweep down the leg side. The fielder sees eye to eye ರನ್ ಔಟ್. and flings it true. The batsman was miles behind the crease. A wild leap. ಗಾಯ್ಸ್ ರನ್ ಔಟ್ ಹಿಯರ್. Did he make it? ಮಾತೆಲ್ಲ ಒಣಸ ಅನ್ಪಣ ಟೈಮ್ ರಾತ್ರಿ ಅಪ್ಪನಕ್ಕೆ ಲೈವ್ ಸ್ಟ್ರೀಮ್ ಅಂತ ಒಳ್ಳೆ. ಸೊ ನಮ್ಮ ಲೈವ್ ಎಲ್ಲ ತೂಪಿದ್ದೀರ ಎಡ್ಡ ರನ್ ಔಟು. ಎಡ್ಡ ಪಿಕಪ್ಲ ಬಂದಿದೆ. ಸೊ ಆಯ್ತು ಡೈಲ್ ಆಗಿನಲ್ಲ ವೇಸ್ಟ್. ವಿರಾಟ್ ಕೊಹ್ಲಿ The innings and look to stay on till the end to put up a good total. He's played it with soft hands on the onside and makes it look effortless in the end. Opening the tally with a quick single. Well contained. A smart effort by the bowler. The batsman has found the gap through the fielders on the offside. ಗಾಯ್ಸ್ ಶೇರ್ ಮತ್ತು ಲೈವ್ ಸ್ಟ್ರೀಮ್ ಇಡಲ್ಲಾರ ಒಂಜಿ ಲೈಕ್ ಮಂತನಿ ಮಾತಿರಲ್ಲ. Over the wicket for a shift in tempo. ಕ್ಯಾಚಿ One bounce and into the fence. ಎಡ್ಡ 4 ಹಾಕಿರು ಆಂಡಲ್ ಹಾಕಲು ಬುಡ್ತುಕೊರೊಂದಿಜ್ಜೇರು ಮ್ಯಾಚಿನ ನನಲ ಕೊಣತರ್ಕ ಅಂದು ಹೈಯೆಸ್ಟ್ ಬಂಡ್ ಒಂಜಿ 110 120 ಕೊಣ ತರುವಿರು ನನ್ನ 5 ವಿಕೆಟ್ ಇಪ್ಪುನೆ ಅಜಿಪತ್ತರು ಬಾತುಂಡು. ಸೊ
ಹಚ್ಚಿಪ್ಪತ್ತು ಅರವತ್ತು 73 ಆತುಂಡು. ಎಲ್ಪತ್ತ ಇಪ್ಪುನ ಕಂಜಿ 110 120 ಬರೋ ಎಷ್ಟು ಅಂಡ 5 ವಿಕೆಟ್ ಇಪ್ಪುನೆ ವಿಕೆಟ್ ಮೂಲು ಪೋಂದು ನಾಲ್ಕಲೇಗೆ ಬಂಗ. ವೆಲ್ ಫೀಲ್ಡಿಂಗ್. ಕೃಣಾಲ್ ಪಾಂಡ್ಯನೇ ಲೆಪ್ಪಿದ ನಮ್ಮ. ಹೆಡ್ ಫೋರ್ ಗಾಯ್ಸ್, ரெண்டு டீம்களை சப்போர்ட்டாக போடும். ಗಾಯ್ಸ್ ಇತ್ತರ ಅಡ್ಡು ಹೊಡೆದ ತುಂಬ ನೀರು ಪರ್ನೆ ಮಾರ ಹತ್ತು ಬೇಗ ಹಾಕಿ ಬಚ್ಚಿಂಡ. ನಾಟ್ ಔಟ್ ಇಜ್ಜಿ ಗಾಯ್ಸ್ ಐನ್ ತುಯರ್ ನಜ್ಜಿ ಅವು ಕ್ಲೀನ್ ಪಾಸ್. ಸೊ ಸ್ಕೋರ್ ಹಾಕ್ಲ ಬರಂದಿಜ್ಜಂಡ ಹಾಕ್ಲ ಔಟ್ ಆಡತ್ತಾ. ಬ್ಯಾಟಿಗೆ ಬಾರ್ದು ಕೊರನ నాకు ನೆಲಟ ಹಾಕೊಂದಿಲ್ಲ ಗೈಸ್ ಈಗ ತಂಪು ನಮ್ಮ ಪಡ್ದಬೇಕಲ್ಲ. Hazard ಕ್ಯಾಚ್ ಇಜ್ಜ ಮಾರ ಹೆಡ್ಡ ಕ್ಯಾಚ್ ಗಾಯ್ಸ್ ಅವಿತ್ತು ನಿಜ ತುಂಡ. ಮಾಡಲ್ದು ಓ ಒಂದು ಪಿರಾವ್ ಇತ್ತಂಡಲ್ಲ ಕ್ಯಾಚ್ ಇಚ್ಚಾನ 6 ಡೈರೆಕ್ಟ್. ನೋ ಕ್ಯಾಚ್. ఏ పక్కల క్యాచ్ అనిపారు బట్ ఆయన క్యాచ్ కేజీ రుణాల్ పాండే తూవందులే మరే ചേർ കയറലിന് എന്താ മോണേ എന്താ നീ നോക്കിയിട്ട് అడ్డకు పొందిಲ್ಲ ಹಾಕೊಂದಿಲ್ಲೇರು ಅವರ ಕೊಟ್ಟುಬೇರು ರೆಡ್ ಬಾಲ್ ಕೊಟ್ಟುವೇರು ಮೂಜಿನ ಬಾಲ್ ಹಾಕುವೇರು ರೆಡ್ ಬಾಲ್ ಕೊಟ್ಟುವೇರು ಮೂಜಿನ ಬಾಲ್ ಹಾಕುವೇರು ಅಂಡ ವಿನ್ನಾಪುಜಿಂದಾಗಲೇ ಗೊತ್ತುಂಡು.
ವಿಕೆಟ್ ಕೊರಿಯರ್ ತೊಗೊಂಡಿದ್ದೀರು ಸ್ಟ್ರೈಕ್ ರೇಟ್ ಓರಿಪ್ಪಾರೆ ಕೃಣಾಲ್ ಪಾಂಡ್ಯನ ಲೆಪ್ಪುಗ ನಾನು The bowler goes for one last hurrah in his final over. That's some clever use of the wrist from the batsman. He drives that one down to the onside. Great coordination between the pair. That's good running. A sturdy effort from the fielder there. Well thrown. The fielder is all over it. No freebies today. He bowls a loopy delivery with a bit of a topspin. That finds the middle of the bat and he goes for the on drive. ఫోర్ Couldn't have added more grace to it. Played too early. Finds the edge of the bat and runs to the boundary. Come on! గాయస్ మళ్ళా బౌన్స్ పడక It's in the air. If that finds the pair, it's over. ಗಾಯ್ಸ್ ಕೃಣಾಲ್ ಪಾಂಡ್ಯಾಗ ಫೈನಲಿ ಒಂದು ವಿಕೆಟ್ ತಿಕ್ಕಡು ಮೂಜಿ ವಿಕೆಟ್ ಕೃಣಾಲ್ ಪಾಂಡ್ಯಾಗ ಸೊ ಬೌನ್ಸ್ ಬಾರ್ನ ಆಫ್ ಹಿಡ್ದು ಬೌನ್ಸ್ ಫೈನ ಲೆಗ್ ಹಿಡ್ದು ಬೌನ್ಸ್ ಬಾರ್ನೆ ತೂಲಿ ಫೈನಲಿ ಒಂದು ವಿಕೆಟ್ ತಿಕ್ಕಂಡು ಬೌನ್ಸ್ ಆಯ್ಕೆ ನಾವು ಕೊಡಿ ಬ್ಯಾಟ್ ತಿಕ್ಕಂಡು ಕಡೆ ಬ್ಯಾಟ್ ಕ್ಯಾಚ್ ಒಂದಿರಲ್ದೆ ಎಸಾಲುಡ್ನ ಐ ಹೈಟುಲಲ್ಲಿ ಎಸಾಲುಡ್ಡು To stay on and finish the game for his team now. ಇದು ಎಸಾಲುಡ್ಡನ್ನ ಲೆಪ್ಪಗನ ಬರ್ಚಿ ಪಿ ಯಾದವ್ ಲೆಪ್ಪ ಚೂರು ಇಟ್ಟ ಬೌಲಿಂಗ್ ಇಲ್ಲಿ Indian pacer has been called into the attack now. Get it! Come on. ಏ He's shown his control with a ravaging ಕ್ಯಾಚ್ ಪಕಡೋ ಮ್ಯಾಚ್ ಪಕಡೋ ಬಟ್ ಕ್ಯಾಚ್ ಬಿಡಿಯರು ಗಾಯ್ಸ್ ಶೇರ್ ಮತ್ತು ಲೈವ್ ಇಡ್ಲಾರ ಬೇಗ ಕೊಂಚ ಕಮೆಂಟ್ ಅಂದೋನಿ ಸೊ ఆయనతో షేర్ అంప్లే గైస్ క్యాచ్ పక్కడో మ్యాచ్ పక్కడో బట్ మొలు క్యాచ్ బిడొందులేరు ముక్కులు మాతో దాదాపునే పనిలేక నీకులే గైస్ నీకులో కమెంట్ అంటున్నారు అప్ప అక్కడ పత్తురు క్యాచ్ 1 second, same ball. ಇತ್ತ ಗೊತ್ತಾಂಡು ಅಂಚಾಕನಿತ ಪತ್ ಆ ತಿಕ್ಕು ಜಿಂದು He returns a very good throw back to the stumps. ಡ್ಯಾಸ್ಟ್ ರೆಡಿ ಅಲ್ಲಣ್ಣ A good shot selection. Drives the ball. Sensational stuff. Stopped a definite boundary with his fielding effort. A good ball. No runs given off that one. He's hit it badly. He's hit it high. ರನ್ಔಟ್ ಆಗುವ ಸಾಧ್ಯತೆ ಎಲ್ಲೋ ಇದೆ ಇಲ್ಲ ನಾಟ್ ಔಟ್ ತಿಕ್ಕುಜಿ ಗಾಯಸ್ ಅಂಚ ತಿಕ್ಕುಜಿ ಗೊತ್ತಂಡೆ Down the appeal. ಅಂಚ ಕ್ಯಾಚ್ ತಿಕ್ಕನ ಎಂಚಲವು ದೇ ಬಂಡ ಅವು ಸುಲಭ ಇಜ್ಜಿ ಅಂಚ ರನ್ಔಟ್ ಅಂಪೇರ ಪಡಿದಾರ್ ಚೂರು ಲೇಟ್ They'll pick up a cheeky double here with that nimble sprint.
ನಾಟ್ ಔಟ್ ಗಾಯ್ಸ್. But the umpire's finger doesn't. He's safe. ಮತ್ತು ಕ್ಲೀನ್ ಫಾಸ್ಟ್ ರನ್ ಗೊತ್ತಂಡ ಈಗ ಮಾತ್ರ ರನ್ ಔಟ್ ಕೇನೆ ರಿಜ್ಜಿ ಅಂಡ ರೀಪ್ಲೇ ತೋಜಿ ಬಾವಿ ರೆಂಜ ರನ್ ಔಟ್ ಇರುಂದು ಸೇಫ್ ಆದಿತ್ತು ರಿಜ್ಜರ ಅಂದು 13 ಓವರ್ಗೆ ಒಂಜಿ ಬೌನ್ಸ್ ಪಾಡ್ತೇನೆ ಇದ್ದೆ ಮಲ್ಲ ಒಂದು ಸೆಕೆಂಡ್ ಕೃಣಾಲ್ ಪಾಂಡ್ಯನ ಓವರ್ ಮುಗಿಂಡ ರಿಸಲ್ಟ್ ఉంది The medium pacer has been called into the attack now. guys back to the match. Ezalud is Brings out his own version of the helicopter hit this time. A premature end to a promising start. finally Ezalud first the wicket ತಿಕ್ಕುಂಡು ತೋಲೆ ಗೈಸ್ ಎಂಚ Ezalud ಕ್ಯಾಚ್ ತಿಕ್ಕುಂಡು A new man in. Time for him to up the scoring rate. 4 ಮ್ಯಾಚ್ ಒಂಜೇ ಇನ್ನಿಂಗ್ಸ್ ಕೊರ್ದಿನ ಅವಳು ಎನ್ಮ ರನ್ ಹಾಕದ ಔಟ್ ಆತೆ The batsman has found the gap through the fielders on the offside. Well fielded in the end. He returns a very good throw back to the stumps. Tough opposition for the batting side in this outfield. A quick shuffle and it's all in the wrists as the ball flies down leg side. ಶಂಕರ್ ಗೌಡ ವೆಲ್ಕಮ್ ಟು ದಿ ಸ್ಟ್ರೀಮ್. ಆರಾಮ ಬ್ರೋ, ನೀವು ಹೇಗೆ? ಊಟ ಆಯ್ತಾ, ನಾಷ್ಟ ಆಯ್ತಾ, ಏನು ಸ್ಪೆಷಲ್? ಅದೇ ಶಂಕರ್ ಗೌಡ ವೆಲ್ಕಮ್ ಟು ದಿ ಸ್ಟ್ರೀಮ್ ಹೇಳಿದಲ್ಲ ಮಚ್ಚ. ಒನ್ಸ್ ಅಗೇನ್ Ezalud. ಆರಾಮ ಸೂಪರ್. ನೀನು ಹೇಗಿದ್ಯಾ? ಊಟ ಆಯ್ತಾ? ಏನು ಸ್ಪೆಷಲ್? ಮತ್ತು ಊರಲ್ಲೆಲ್ಲ ಹೇಗೆ? ಅಪ್ಪ ಅಮ್ಮ ಕಾಕ? ಒನ್ ಸ್ಟಾಪ್ ಹಾಕಿರ போயினே. ಸೊ ಸೈಡ್ ವಿಕೆಟ್ ದಿಕ್ಕಿದೆ ಊರಿಗೆ ಬರುವ ಮಚ್ಚ. ಸೊ ಈಗ ಸ್ವಲ್ಪ ಕಾಲೇಜ್ ಉಂಟಲ್ಲ, ಒಂದೂವರೆ ತಿಂಗಳಲ್ಲಿ ಬರ್ತೀನಿ, ಪಕ್ಕ ಬರ್ತೀನಿ. Wickets tumbling at the other end. Hope he can survive the initial few deliveries. ಎಲ್ಲ ಟಾಪ್ ಬೆಸ್ಟ್. ಎಲ್ಲ ಆರಾಮ ನಿಮ್ಮ ಊರಲ್ಲಿ? ಮತ್ತು ಬರಿಯಲ್ಲ ಕಾಲನಿಗೆ ಸಿಗ್ತಲ್ಲ. ಮಂಜೆಲ್ಲಿದ್ದಾನೆ? ಫುಲ್ ನಿರಾಣಿ ಅವರ ಫ್ಯಾಕ್ಟ್ರಿಯಲ್ಲಿ ಮ್ಯಾನೇಜರ್ ಅಂತೆ ಮಂಜ, ಹೌದಾ ಮಚ್ಚ? ನಂದು ಕಾಲೇಜ್ ಮಚ್ಚ, ಡಿಗ್ರಿ. The bowling side has decided to continue the medium pace onslaught. ಗೊತ್ತಾಯ್ತು ಮಚ್ಚ. ಯಾವಾಗ ಎಕ್ಸಾಮ್ ಆಗಲಿಲ್ವಾ? ಸೆಮ್ ಆಯ್ತಾ ನಿಂದು? A solid defense to a great ball. ಓ ಮಚ್ಚ, ನಂದು ಬಿ.ಕಾಮ್ ಮಚ್ಚ, ಬಿ.ಕಾಮ್. It's edged and runs away for the ಇನ್ನು ಲಾಸ್ಟ್ ಸೆಮ್ ಉಂಟು. ಲಾಸ್ಟ್ ಟೈಮ್ ಮುಗ್ದಾದ್ಮೇಲೆ ಫುಲ್ಲು ಜಾಲಿ. ಇನ್ನು ಕೂಡ ಹಾಂ ಎಸ್ ಮಚ್ಚ, ಎಸ್. ಮತ್ತು ಯುವರಾಜ್ ಮನೆಗೆ ಬಂದಿದ್ನಾ? ಆರ್ಮಿಗೆ ಹೋಗಿದ್ದಲ್ಲ, lovely drive down ಊರಿಗೆ ಬಂದ? the fielders are on guard, protecting the infield closely. Good effort from
ಬ್ಯಾಕ್ಲಾಗ್ ಯಾವುದಿಲ್ಲ, ಎಲ್ಲ ಫಸ್ಟ್ ಕ್ಲಾಸಲ್ಲೇ ಪಾಸ್ ಮಾಡಿದ್ದೀನಿ. The batsman presses forward in defence. ಇಲ್ಲ, ಇನ್ನು ಲಾಸ್ಟ್ ಸೆಮ್ ಉಂಟು ಮಚ್ಚ. ಲಾಸ್ಟ್ ಸೆಮ್ ಆದಮೇಲೆ ಮುಗೀತು, ಆಮೇಲೆ ಫುಲ್ ವರ್ಕ್. No happy ending for the batsman at the end of that over. ఎస్ గైస్ 15 ఓవర్ ఉండు. సో 4 రెడ్ వికెట్ ఉండు. 5 ಓವರ್ రెడ్ ವಿಕೆಟ್ ತೆಪ್ಪುಗ. ಹೌದು, ಅವನೊಬ್ಬ ನಮ್ಮ ಬ್ಯಾಚಲ್ಲಿ ಆರ್ಮಿಗೆ ಹೋಗಿ ನಮ್ಮ ಬ್ಯಾಚ್ಗೆ ಒಂದು ಹೆಮ್ಮೆ. The bowling side has decided to continue the medium pace onslaught. That's given out by the umpire. ಹೌದಾ, Batsman looks really unhappy with the decision. ಎಲ್ಲಿದ್ದಾರೆ ಮಚ್ಚ ಅವರು? ಈಗ ಹಿಂದಿ ಸರ್ ಎಲ್ಲಿದ್ದಾರೆ? That's some great. ಯಾವ ಇದು ಅಂಬೇಡ್ಕರಲ್ಲೇ ಇದ್ರಲ್ಲ, ಅಲ್ಲಿಂದ ಬಿಟ್ರಾ? ಈಗ ಎಲ್ಲಿದ್ದಾರೆ? ಅಂಬೇಡ್ಕರಲ್ಲಿ ಇದ್ದರು ನಮ್ಮ ಸುಮಂಗಲ, ನಿಮ್ಮ ಸುಮಂಗಲ ಮೇಡಮ್ ಜೊತೆ. ಬಟ್ ಈಗ ಎಲ್ಲಿದ್ದಾರೆ ಅಂತ ಗೊತ್ತಿಲ್ಲ. ಅವ್ರದ್ದು ಕಾಂಟ್ಯಾಕ್ಟ್ ಕೂಡ ನನ್ನ ಜೊತೆ ಸಿಗಲಿಲ್ಲ. ಸೊ ಹಾಗೆ A set batsman at the other end. He needs all the support from the new man. ಭುವನೇಶ್ವರ್ ಕುಮಾರ್ ಲಾಸ್ಟ್ ವಿಕೆಟ್ ಎತ್ತಂಡ ಪಾಸ್ ಬತ್ತಲೇಖನ ಕಾರ್ಗೆ ಆಡೋದಲ್ಲಿ ಡಾಟ್ 1 ಸೆಕೆಂಡ್. ಲಾಸ್ಟ್ ವಿಕೆಟ್ 114 130 ಬಂದಿತ್ತೇರು ಅಲ್ಲೇ ಅದರ. ಓ ಗಾಯ್ಸ್, ಮ್ಯಾಚ್ ಪಕಡು, ಕ್ಯಾಚ್ ಪಕಡು, ಮ್ಯಾಚ್ ಪಕಡು. ಓಕೆ ಮಚ್ಚ, ಹಾಗಿದ್ರೆ ಹೋಗಬೇಕು, ಒಂದು ಸಲ ಮೀಟಾಗಿ ಬರುವ. ನಿನ್ನ ತಮ್ಮಂದೆಲ್ಲ ಆಯಿತಾ? SLC ಇದ್ರಲ್ಲ, ಎಲ್ಲರದ್ದು SLC ಆಯಿತಾ? ಮಾರ್ಕ್ ಬಂತ? ಹೋಗ್ಬೇಕು ಮಚ್ಚ, ಹಂಗೆಲ್ಲ ಪಕ್ಕ ಹೋಗುದೆ. ನೆಕ್ಸ್ಟ್ ವೀಕ್ ಅಂತೂ ಹೋಗುದೆ. ಪಾಪ ಅವ್ರು ಕೇಳ್ತಿದ್ದಾರೆ ಅಂದರೆ ನಾವು ಬಿಡ್ಲಿಕ್ಕುಂಟ? ನನ್ನನ್ನು ಅಷ್ಟು 10th ಪಾಸ್ ಮಾಡಿ ಇಟ್ಟಿದ್ದಾರೆ ಮಚ್ಚ, ಹೈಯೆಸ್ಟ್. ಏನು ಮಚ್ಚ, ಹಾಗೆಲ್ಲ ಬೈಲಿಕ್ಕಿಲ್ಲ. ಫುಲ್ ಹಿಂದಿ ಮಚ್ಚ. ಕ್ಯಾ ಹುವಾ, ಕೈಸೆ ಹೋ? Well contained. A dot ball to end. ಫುಲ್ ಹಿಂದಿ. ಕೈಸೆ ಬಾಯ್, ಮಾರೋ ಮಾರೋ, ಕ್ಯಾ ಏ ಬಾಯ್. Let's see if this last spell is a magical one. ಮ್ಯಾಚ್ ಇಸ್ ಫಿನಿಶ್. ಫುಲ್ ಹಿಂದಿ ಮಚ್ಚ. ನೀನು ನಂದು ಹಿಂದಿ ಮರ್ಯಾದೆ ತೆಗಿಲಿಕ್ಕೆ ಬರಬೇಡ, ಬಟ್ ನನಗೆ ಹಿಂದಿ ಸ್ವಲ್ಪ ಸ್ವಲ್ಪ ಬರೋದು, ಅದೆಲ್ಲ ಎಲ್ಲರಿಗೂ ಗೊತ್ತುಂಟು. ತೋಡ ತೋಡ ಮೇ ಹಿಂದಿ ಆತ ಹೈ. As final is RCB win. So guys, A back and forth contest 163 ರನ್ನಲ್ಲಿ RCB ವಿನ್ ಆಡೀನಿ to match. ಗೈಸ್. ಬೆಸ್ಟ್ ಮ್ಯಾಚ್ ಇಂದ ಪನೋಲಿ 123 ಪಂಡವು ಕಮ್ಮಿ ಸ್ಕೋರ್ ಹತ್ತು ಮಲ್ಲ ಸ್ಕೋರೇ ಒಂಜಿ ಮ್ಯಾಚ್ ಡಾಕ್ ನಾವು 82 ಮಚ್ಚ ಟೋಟಲ್. 100ಕ್ಕೆ 85 83 ಏನು ಸಮಥಿಂಗ್ ಅಷ್ಟರಲ್ಲಿ. The man of the hour also wins the man of the match. ನಮ್ಮ ಬಾಲಿಂಗ್ ತೋಲಿ. ಸೊ ಆ ಥರನೇ ಎಲ್ಲ ಕೊಡ್ತಿದ್ದೀರು ಮಾತ ಕಮ್ಮಿ ಕೊಡ್ತಾನೆ. 4 ಓವರ್ ಹೆಸಲೊಡ್ಡು 2 ವಿಕೆಟ್ ಇದ್ದಿದೆ.
ಸೊ 1 ಸೆಕೆಂಡ್ ಲೇ ಹೌದೇ ಅದೇ ಮಾರ್ಕ್ 85 100ರಲ್ಲಿ 85 83 ಎಷ್ಟು ಉಂಟು ಗಾಯ್ಸ್. ಪಾಯಿಂಟ್ ಟೇಬಲ್ ಸೆಕೆಂಡ್ ಪ್ಲೇಸ್ ಇಡಲ್ಲ. ಸೊ ಪ್ಲಸ್ ಎನ್ಮ ಪಾಯಿಂಟ್ ಇಡಲ್ಲ. ಲಕ್ನೋನು ಹಾಕೊಂಡ ನಮ್ಮ ಮುಂದಾರಪ್ಪ ಒಟ್ಟಿಗಲ್ಲ ಮುಂಬೈ ತಿರ್ತುಂಡು ಮಾರೆ. ಗಾಯ್ಸ್ ಹೈಯೆಸ್ಟ್ ವಿಕೆಟ್ ಯಶ್ ದಯಾಲ್ 15 ವಿಕೆಟ್ ಉಂಡು. ಅಜಾಲುಡ್ 8 ವಿಕೆಟ್. ಕೃಣಾಲ್ ಪಾಂಡ್ಯ 5 ವಿಕೆಟ್. ಆರೆಂಜ್ ಕ್ಯಾಪ್ಡ್ ರಜತ್ ಪಟಿದಾರ್ 139. ವಿರಾಟ್ ಕೊಹ್ಲಿ 123. ಬತ್ತೆ ವಿರಾಟ್ ಕೊಹ್ಲಿ ಪಿರೋ ಉಲ್ಲಿ ಮೋಸ್ಟ್ ಸಿಕ್ಸರ್ಸ್. ವಿರಾಟ್ ಕೊಹ್ಲಿ 10. ರಜತ್ ಪಟಿದಾರ್ 6 ಇಡುಲ್ಲೆ. ಸೊ ಬರ್ಪೇರು ನಮ್ಮೇಟ ಮಾತ ಲೈನ್ ಎಲ್ಲೇರು. ತಿಲಕ್ ವರ್ಮಲ ಬೌಲಿಂಗ ಗಾಯ್ಸ್ ಫಸ್ಟ್ ಟೈಮ್ ತುಬ್ರೆ ಯೂಸ್ ಕನ್ನಡ. ಓಕೆ ಕನ್ನಡದಾಗ ಮಾತಾಡಲಿ. ಎಸ್ ನೋ ತುಳು ಮಚಾ. ತುಳು ಅಭ್ಯಾಸ ನಂದು ಇದು ಮಾಡ್ತಿದ್ದು. ಓಕೆ ಟ್ರೈ ಗೈಸ್ ನೋಡಿ. ಸೊ ಕೇರಳ ರಾಹುಲ್ ಟಾಪ್ ಇದ್ದಾನೆ. ಯಶ್ ದಯಾಲ್ 11 ವಿಕೆಟ್. ಸೊ ಮೋಸ್ಟ್ ಸಿಕ್ಸಲ್ಲಿ ವಿರಾಟ್ ಕೊಹ್ಲಿ ಕೂಡ ಇದ್ದಾನೆ. ಕೇರಳ ರಾಹುಲ್ ಆರೆಂಜ್ ಕ್ಯಾಪಲ್ಲಿ ಕೂಡ ಕೇರಳ ರಾಹುಲ್ 185. ತುಂಬ ಅಂತರುಂಟು. ಸೊ ಆದರೂ ಅದನ್ನು ಬಿಡಲ್ಲ. ರಜತ್ ಪಟಿದಾರ್ ಹೊಡಿತಾರೆ. ಅಲ್ಲ ರಜತ್ ವಿರಾಟ್ ಕೊಹ್ಲಿ ಆದರೂ ಇವಾಗ. ಸೊ ಗಾಯ್ಸ್ ನಾಳೆಯ ಮ್ಯಾಚ್ ರಾಜಸ್ಥಾನದ ಎದುರು. ಸೊ ಅಹಮದಾಬಾಡ್ದು. ಸೊ ಐನು ಹಾಕುಗ ಬುಕ್ಕ ಪಿರಾ ಬೆಂಗಳೂರಿಗೆ ಬರ್ಕ ಪಂಜಾಬ್ದ ಎದುರು ಮ್ಯಾಚಿಗೆ ಹೋಗುಗ. ಇಫ್ ಯು ವಾಂಟ್ ಸಬ್ಸ್ಕ್ರೈಬರ್ಸ್ ಯೂಸ್ ಕನ್ನಡ. ಸಬ್ಸ್ಕ್ರೈಬರ್ಸ್ ಬರಲ್ಲಲೇ ಬರೀ ತುಳು ಮಾತಾಡಿದರೆ ಮಚ್ಚಾ. ಕನ್ನಡದ ಮಾನವರ್ಯ ತೆಗಿಲಿಕ್ಕೆ ನನಗೆ ಇಷ್ಟ ಇಲ್ಲ. ಸೊ ಅಷ್ಟೇ ಕನ್ನಡ ಸ್ವಲ್ಪ ಹೊರಡು, ತುಳು ಪರ್ಫೆಕ್ಟ್ ಬರ್ತದೆ. ಅದಕ್ಕೆ ನಾನು ಕನ್ನಡ ಕಮ್ಮಿ, ತುಳು ಕಮ್ಮಿ ಮಾತಾಡೋದು. ಗಾಯ್ಸ್ ಬ್ಯಾಕ್ ಟು ದಿ ಲೈವ್ ಸ್ಟ್ರೀಮ್. ಸೊ ಎಲ್ಲರಿಗೂ ಥ್ಯಾಂಕ್ಸ್ ಲೈವ್ಗೆ ಬಂದದಕ್ಕೆ. ಯಾರೆಲ್ಲ ಲೈವ್ಗೆ ಬಂದಿದ್ದೀರಾ ಟೋಟಲ್ 253 ಜನ ಬಂದಿದ್ದೀರಾ. ಸೊ ಎಲ್ಲರಿಗೂ ಥ್ಯಾಂಕ್ಸ್ ಒನ್ಸ್ ಅಗೇನ್. ಯಾರೆಲ್ಲ ಲೈಕ್ ಮಾಡಿಲ್ಲ ಇನ್ನು ಕೂಡ ಲೈಕ್ ಮಾಡಿ. ನಾಳೆ ಪುನಃ ಇದೇ ಸೇಮ್ ಟೈಮ್ ಸೋಮವಾರ ಪುನಃ ಲೈವ್ಗೆ ಬರ್ತಿದ್ದೀನಿ. ಸೊ ಮಚ್ಚ ಶೇರ್ ಮಾಡೋ ಬರ್ತಾರೆ. ನಮಗೆ ಸಪೋರ್ಟ್ ಮಾಡೋದಿರ್ತಾರ. ನೀವು ಸಪೋರ್ಟ್ ಮಾಡಿದರೆ ನಮಗೆ ದೇವರಿದ್ದಾಗೆ. ಓಕೆ ಗಾಯ್ಸ್ ವಿ ಆರ್ ಬ್ಯಾಕ್ ಟು ದಿ ನೆಕ್ಸ್ಟ್ ಮಂಡೇ ವಿತ್ RCB ಆ್ಯಂಡ್ ರಾಜಸ್ಥಾನ್ ಮ್ಯಾಚ್. ಓಕೆ ಟೇಕ್ ಕೇರ್. ಗುಡ್ ನೈಟ್. ಸ್ಟೇ ಟ್ಯೂನ್. ಸ್ಟೇ ಸೇಫ್. ಬಾಯ್. See you soon once again.